मोगाचनो आज आमी सोम्याच्या कश्टा मरणाचो दीस नियाळूंक सांगाता मेल्यांव. सोम्याचें मरण कुर्साचेर जाताना संवसाराचेर कुरपेसो वाडलो. कुर्साचेर आसच्या सोम्याचे सोजारान भलयेन तोपतना सोम्याच्या कडवला थावन रगत आनी उदक वाडलें. रगत एमकारिस्ताचो संकेत तर उदक पवित्र स्थानाचो संकेत. सोम्यान आमकां पवित्र स्थानान नितळ केला तर एमकारिस्तान आपणाकच आमची घटाय आनी ससाय जावंक वंटला. असल्या आध्यात्मीक पाठ तलार आयची देवस्तुती कुर्सातावन सगळ्या मनशाकुलाक कुरपा म्हणलो विशय नियाळूंक आपोवण्या दिता. आयचे देवस्तुतेन 3 भाग आसात. पयलो देवाच्या शब्दाची भक्त आनी संभ्रमीक प्रार्थना. दुसरो पवित्र कुर्साचे आराधन. तिसरो पवित्र कुमगार. पयलो भाग जावन आसा देवाची शब्दाची भक्त. आता हे देवस्तुतीचो पयलो भाग सुरवात जाता. याजक आता वेदी मुखार क्रिस्ताच्या मरणाचो संकेत जावन सर पडटा. ह्या वेळार आमी दिंब्यांनी पडोवन मांडपणी प्रार्थना करया आनी सोम्याचें मरण नियाळया. प्रार्थुया. सर्वेस्पराद आमच्या पथकांची क्यास आमकां सगळ्यांक ताच्या भुरग्यांक लागून आयली आनी सोमेस मरणाक संपडल्या. आमच्या सोम्या जेजू तुज्या पुता जेजू क्रिस्तान आपल्या कश्टा मरणा वरवीं त्या कास्तेचें फारीकपण दिलें. तर जशें आमी सैमा वरवीं आदारचें रुपणें आतां घेतलां तशेंच कुरपे वरवीं जेजूचें रुपणें घेवन आनी ताचे सारकी पवित्र जावंक आमकां फावो कर. हें आमी मागता तुज्या पुता जेजूचे नवी. इसाया प्रवादीच्या पुस्तकांतले वचप. पळया,
म्हजो सेवाक सफळ जातलो, तो वर्त जातलो आनी उन्नतेक पावतलो. जशे जायते लोक ताका पळोवन तटाक जालो, तो इतलो विद्रूप जाल्लो की ताका मनशाचें रूपच नातले. तशे जायत्या राष्ट्रांक तो विस्मीत करतलो आनी राय ताचे मुखार तोंड दांपून रावतले. कित्याक केदीन सांगूंक ना ते तांकां पळोवंक मेळटले आनी केदींस आयकोंक ना ते तांकां कळीत जातले. आमी आयकलां ते कोण सदमांदीत, सर्वेस्पराचो बावळो कोणाक उगडापो जाला. ताच्या दोळ्या मुखार तो एका तळण्या झाडा भाशेन वाडलो, सुके करडे भुंयतल्या पाळा सारको. आमी ताचेर नदर गलिशे करूंक ताका स्वरुपाय नातली, आकर्शण नातले. आमचे काळजां ताचेशी ओडूंक ताका कसलीच सोबाय नातली. कोणेंच ताची पर्वा करूंक ना. मनशांनी ताका पयस केलो, दुखीचो मनीस तो, कश्ट सोसून अनुभव आसलो. जांचे मुखार आमी आमचें तोंड लिपयता तांचे मदलो तो एकलो. मनशांनी ताची बेपारवा केली आनी आमी ताका लेखलो ना. खरेंच आमचे कश्ट ताणें भोगले, आमच्या दुखींचो भार ताणें घेतलो. केस्त भोगोंक आसलेलो, देवान मार दिवन सतयलेलो म्हूण आमी ताचे विशीं चिंतल्या. पूण आमच्या अपराधाक लागून ताका विधलो, आमच्या पातकांक लागून तो चिरडलो. ताचेर पडलेले केस्ती वरवीं आमकां शांती मेळ्ळी. ताच्या गाया वरवीं आमी बरी जाल्या. आमी सगळीं शेळया भाशेन शिमटून गेल्या, हर एकल्यान आपापली वाट धरिल्ली. पूण आमा समेस्तांच्या अपराधाचो भार सर्वेस्परान ताचेर घालो. ताका निश्चरायेन चलयलो तरी तो कालतो जालो. ताणें आपलें तोंड उगडलें ना. मारूंक व्हरता तसले शेळये परी लवून आसतल्या मुखार ओगोस रावतल्या बोकऱ्या पली ताणें आपलें तोंड उगडलें ना. ताचेर जबरदस्ती केली, फार्मांड मारले आनी ताका धरून व्हेलो. पूण ताची गत कोणाक पडून गेली. जे तेल्यांच्या देशांतलो ताका हुमटून काडलो आनी ताच्या लोकांच्या गुन्यांवाक लागून ताका मरणाची शिक्षा लायली. ताणें कांयच वायट करूंक ना आनी ताच्या तोंडांतले फटकिरे उतर केदींच भायर सरूंक ना. तरी नसत्या मनशा सवे ताका एक फोंड दिलो, ग्रेस्तां सवे ताका एक समाधी दिली. कश्टां दगदांनी ताका चिरडूंक सर्वेस्पराक बरें दिसले. आपले जिवीत पातकाचे फारीकपण दिवंक तो बेटयत जाल्यार आपले संततेक पळोवंक ताका फावो जातले आनी लांब आवक ताका मेळटले. ताचे उद्देशी सर्वेस्पराची कुशी सफळ जातली. हें वळवळे सोंसल्या उपरांत तो उजवाड देखतलो. आपले जाणवाये वरवीं तो संतुश्ट जातलो. नितीवन म्हजो सेवाक जायत्यांक नितीवन करतलो. तांच्या अपराधांचो भार तो आपणाचेर घेतलो. देखून वर्त्या मनशां मदें हांव ताका ताचो भाग दितलो आनी पदवेदारां मदें तो लूट वांटतलो. कित्याक ताणें आपणाक स्मरणाचे आधीन केलो आनी अपराध्या मदलो एकलो कसो ताका लेखलो. जायत्यांच्या पातकांचो भार ताणें आपणाचेर घेतलो आनी अपराध्या पसत ताणें विनंती केली. देवाचें उतर हें. देवाची व्हड उपकार. म्हाका केदीस लजेक खाली नाका. तूं नितीवन देखून म्हाका सांबाळ धर. तुज्या हातांत म्हजो आत्मो वो
सुटका दी सर्वेस्परा मोजा विश्वासी देवा. बापा तुझ्या हातांत म्हजो आत्मो ओपून दिता. मोज्या दुश्मनाच्या इजा उपद्रांक लागून मोजे शेजारी म्हाका केणटा. मोज्या वळखीच्यांक मोजी भिरांत दिसता. वाटेर मोजी सावळी देखलेली पर्यान कुसमान चलता. मेल्ल्यान दखल जाल्ले बरी म्हजो उगडास कोणूच काडिना. फटकिरे मोडके बरी म्हाका कोणशाक उडयला. बापा तुझ्या हातांत म्हजो आत्मो ओपून दिता. बापा तुझ्या हातांत म्हजो आत्मो ओपून दिता. हेब्रेवांक बरयल्ल्या पत्रांतले वाचप. भावा भयणीनो, तर आमी उसारतावन तो भावार तीर सांबाळ्ळ्या. कित्याक आमकां आसा एक श्रेश्ठ याजक. सर्गार गेला तो जेजू, देवाचो पूत. आनी तो कांय आमचे आस्कताये विशीं कणवळय ना तसलो श्रेश्ठ याजक न्हय. आमचे बरीच संगतींनी कश्ट संकश्ट भोगलेलो तसलो, तरी ताणें पाताक केलें ना. तर गरजे आकांताच्या वेळार आमकां दया आनी आदार मेळचे खातीर आमी धैर्यान देवाच्या कृपे सिंहासनाक लागीं सरया. जेजू ह्या संवसारी आसतना आपणाक मरणांतलो वाटावंक शकतल्या लागीं बोब घाल आनी दुखां गळोवन प्रार्थना आनी विनंत्यो करूंक लागल्यो. ताच्या मानकुला कालापणा खातीर देवान ताची मागणी आयकली. त्या शिवाय तो देवाचो पूत तरी आपणे सोंसल्ल्या कश्टां वरवीं विधेयपण कितें तें शिकलो. आनी संपूर्णकायेच्या शिखराक ताका उबारतस ताचे उतर पळतल्या सोमेस्तान ससनाच्या तरणाचे कारण तो जालो. देवाचे उतर हे. देवाची बड उपकार. ಪಾನ್ಸಂಕು 262 J7. क्रिस्तांचे पास मरण पर्यंत, क्रूसाचे मरण पर्यंत खालतो जालो. त्या पासून देवान ताका दिवस उबारला आनी दिला ताका तें नांव. सरनांव वापरास व्हरते. सांजुआ प्रमाणे आमच्या सुम्या जेजू क्रिस्ताच्या कश्टा मरणाची चरित्रा. इतले सांगून जातस जेजू आपल्या आशिसा समय भायर सरलो आनी केद्रोन वळा पलतडी वचून थंय आसलेल्या एक मळ्यांत भितर सरलो. जेजू आनी ताचे शीस तवळ तवळ थंय मेळटले जाल्ल्यान ताका घातान पराधीन केल्लो तो जुदास ती सुवात जाणा आसलो. देखून जुदास शिपायांची एक तुकडी आनी प्रधान याजकांनी आनी फरिजावांनी दिल्ल्या राखवाल्यांक घेवन दिवे सुडी आनी हातेरां समेत थंयसर आयले. आपणाक कितें सक्कड घडोवंक आसा म्हणून जेजू जाणा आसलो देखून तो फुडें सरन तुम्ही कोणाक सोदतात? म्हणून विचारी लागलो.
नजरेताच्या जेजूक म्हणून तांणी जाप दिली. हांवूच तो. म्हणून जेजून तांकां सांगलें, घातान पराधीन केल्लो तो जुदास तांच्या सांगाताच उबो आसलो. जेजून हांवूच तो म्हणून सांगलेंच ते पाटी सरले आनी धरणीक आपटले. परत जेजून तांकां सवाल केलें, कोणाक सोदतात तुमी? ते म्हणाले, नजरेताच्या जेजूक. जेजून जाप दिली, हांवूच तो म्हूण तुमकां सांगलें. म्हाका तुमी सोदतात जाल्यार हांकां तुमी वचोंक सोडा. तुवें म्हाका दिल्ल्या पैकी कोणाकच हांवें होगडायलो ना. ही ताची उतरां जारी जावच्याक ताणें अशें म्हळें. तितल्यार सिमोन पेद्रून आपणा लागीं असलेली तलवार भायर काडली आनी श्रेश्ठ याजकाच्या सक्राचेर मारली. ताचो उजवो कान कापलो. त्या सक्राचें नांव माल्क. तवळ जेजून पेद्रूक सांगलें, तुजी तलवार पोत्यांत घाल. म्हज्या बापान म्हाका दिल्ली काल्स हांवें पियेनायगी. तवळ सैनिकांनी, सैनाधिपतीन आनी जुदेवांनी धाडलेल्या राखवाल्यांनी जेजूक धरलो आनी बांदलो. पयले ताका अन्नास सरशी व्हेलो. अन्नास त्या वर्सा श्रेश्ठ याजक जावन आसलेला कायफासाचो मांव. सगळे परजे पसत एकल्या मनशान मरचें बरें म्हणून जुदेवांक सुचन दिल्ली कायफासानच. सिमोन पेद्रू आनी आनी एकलो शीस जेजू फाटल्यान गेले. हो शीस श्रेश्ठ याजकाचे वळखीचो देखून जेजू सांगता तोय श्रेश्ठ याजकाच्या आंगणांत भितर सरलो. पूण पेद्रू भायल्यान दरवटा सरशी रावलो. श्रेश्ठ याजकाचे वळखीचो तो आनी एकलो शिसी भायर आयलो आनी दार राखवाली लागीं उलोवन पेद्रूक भितर व्हरून गेलो. तवळ दार राखवालन पेद्रूक म्हणाली, तूं ताच्या शिसा मदलो एकलो न्हय. पेद्रून जाप दिली, हांव न्हय. हिंव कातले देखून साकोर आनी नौकर इंगल्याचे आकटे पेटोवन ताचे भोवती उबे रावन धग घेतले. पेद्रूय तांच्या सांगाता उबे रावन धग घेवंक लागलो. श्रेश्ठ याजकान जेजूच्या शिसा विशांत आनी ताचे शिकवणे विशांत विचार केलो. जेजून ताका जाप दिली, सक्तांनी ऐके सारकें हांव उक्त्यान उलयलां. सुमेस देव सांगता मेळटात त्या सिनागोगांनी आनी देव मंदिरांत हांवें सदांच शिकयलां. गुप्ती हांव कसलेंच उलोवंक ना. तशें आसता म्हजे लागीं कित्याक विचारताय हांव कितें उलयलां? तें आयकला लागीं विचार. हांवें कितें सांगलां ते जाणात. ताणें इतलें म्हणलेंच लागसार उबो आसलेल्या नौकरा पैकी एकल्यान जेजूक एक थपाड मारून म्हळें, श्रेश्ठ याजकाक अशी जाप दिताय. जेजून ताका जाप दिली, हांव चुकून उलयलो जाल्यार सूख दाखोवन दी. पूण सारकें उलयलो जाल्यार कित्याक मारताय म्हाका? तितल्यार अन्नासान ताका बांदून आसलो तसोच श्रेश्ठ याजका कायफासा सरशी धाडलो. हेणे पेद्रू आनीकय थंय रावन धग घेतलो. थंय आसलेल्यांनी ताका म्हळें, तूं ताच्या शिसा मदलो एकलो न्हय. ताणें नाकारून म्हळें, हांव न्हय. श्रेश्ठ याजकाच्या नौकरा भितरलो एकलो पेद्रून कान कातरल्याचो सैरो ताचे लागीं म्हणालो, तुकाय ताचे सांगाता म्हळ्यार हांवें पळयलो न्हय. पेद्रून परत्या नाकारलें. ते घडये कोंब्यान साथ घालो. उपरांत जेजूक ते कायफासाच्या घरांत हावन राजाधिपतीच्या निवासाक व्हरून गेले. तवळ फांतें जाल्लें. भश्ट जावन पास्काचें जेवण जेवंक हरकत जायत म्हणून चिंतून रावळेरांत ते भितर सरले नात. देखून पिलातानच भायर येवन विचारलें, ह्या मनशाचेर तुमी कितें फरियाद हाडला? तांणी जाप दिली, तो अपराधी न्हय असलो जाल्यार आमी ताका तुजे अधीन करते ना. पिलात तांकां म्हणालो, तर ताका व्हरा आनी तुमच्या कायद्या प्रमाणे तुमीच ताची नीत करा. तवळ जुदेव ताका म्हणाले, कोणाकच मरणाची शिक्षा दिवंक आमकां अधिकार ना. आपूण खंयच्या जिन्साचें मरण मरतलो म्हणून जेजून सांगिल्लें ते पूर्ण जावचे खातीर अशें घडलें. उपरांत पिलात रावलेराक पाटी गेलो आनी जेजूक आपोवन तूं जुदेवाचो राय म्हणून विचार लागले. जेजून जाप दिली, तुजेच तकी तूं हें विचारताय वा हेरांनी म्हजे विशयान तुका सांगलां? पिलातान म्हळें, हांव कितें जुदेव? तुजेच परजेन आनी प्रधान याजकांनी तुका म्हजे अधीन केला. तर कितें केलाय तुवें? जेजून जाप दिली, म्हजे राज ह्या संवसाराचें न्हय. म्हजे राज ह्या संवसाराचें जाल्लें जाल्यार जुदेवांच्या हातांत हांव पडनाशें. म्हजे पटलावदार जुस्ते आसले, पूण म्हजे राज हांगाचें न्हय. तशें जाल्यार तूं एक राय. विचारले पिलातान. जेजून जाप दिली,
हांव राय म्हूण तुवेंच म्हळें सताक रुजवात दिवचें म्हजें काम. ह्या पासत हांव जल्मल्लो, ह्या पासत हांव संवसाराक आयलां. सत मानून घेवंक तयार आसा तो प्रत्येकलो म्हजो ताळो आयकता. ताका पिलातान विचारलें. सत म्हणल्यार कितें? इतलें सांगतास पिलात भायर येवन जुदेवा लागीं म्हणालो, म्हाका ताचे थंय कसलोच अपराध मेळना, पूण पास्काचे परबे वेळार एकल्याक हांवें सुटका दिवची एक दस्तूर आसा न्हय, तर जुदेवांच्या रायाक हांवें सुटका दिल्यार जायत गी. तेन्ना ताणें बोब मारली. हाका न्हय, बाराबासाक सोड. बारबास एक लुडकार जावन आसलो. उपरांत पिलातान जेजूक व्हरूंक आनी ताका जरबादांनी मारूंक लायलो. शिपायांनी कांट्याचो मुकुट विणून ताच्या मस्तकार घालो आनी जांबळी रंगाचो एक दगलो ताका नसयलो. उपरांत तवळ तवळ ताच्या सरशीन येवन नामान जुदेवांच्या राया म्हणून ताका ते तपटा मारतले. पिलात परत्यान भायर येवन जुदेवांक म्हणालो, पळया, तसो म्हाका कसलोच गुन्यांव मेळना म्हूण तुमकां कळी जावच्या हांव ताका भायर तुमच्या मुखार हाडटा. तवळ जेजू कांट्याचो मुकुट घाल्लो आनी जांबळी वस्त्रांचो दगलो नसलेलो भायर आयलो. पळया ह्या मनशाक. म्हणालो पिलात. प्रधान याजकांनी आनी राखवाल्यांनी ताका पळयतस कुर्साय ताका म्हणून बोब मारली. पिलातान तांकां म्हळें, तुमीच ताका व्हरा आनी कुर्सार मारा, म्हाका ताचे थंय कसलोच अपराध मेळना. जुदेवांनी ताका जाप दिली. आमकां एक कायदो आसा आनी त्या कायद्या प्रमाणे ताका मरण फावो, कित्याक तो आपुणूच देवाचो पूत म्हणटा. इतलें आयकून पिलात आनीकी चड भियेलो. परत्यान रावल्यारा भितर वचून तूं खंय तावन आयलाय म्हणून जेजू लागीं ताणें विचारलें, पूण जेजून ताका जाप दिली ना. म्हजे लागीं तूं उलयनाय गी. तुका सोडूंक म्हाका पदवी आसा आनी तुका कुर्सांक म्हाका पदवी आसा म्हूण तूं नेणाय गी. म्हणालो पिलात ताका. जेजून जाप दिवन म्हळें, वयर तावन तुका ती दिवंक नातली जाल्यार म्हजे वयर तुका कसलीच पदवी आसती ना. देखून जाणें म्हाका तुजे आधीन केला ताणें आनीकी व्हड गुन्यांव आदारला. हे घडये तावन ताका सोडचो म्हणून पिलात उपाव सोदतलो, पूण जुदेव उपराटी बोब मारीत आसले. हाका तूं सोडशी जाल्यार तूं चक्रवर्तीचो इश्ट न्हय, पूण आपुणूच राय म्हणटा तो चक्रवर्तीचो दुस्मान जाता. ही उतरां आयकतस पिलातान जेजूक भायर हाडून लिथोस्त्रोतोस म्हणजे शिला दांपणी वा हेब्रो भाशेन गाबता म्हणटले ते सुवातेर ताका सिंहासनाचेर बसयलो. पास्क परबेचो आदलो दीस तो. वेळ दनपारभर जालो. पिलातान जुदेवांक म्हळें, पळया तुमचो राय. पूण तांणी मारली बोबाट. काड ताका कुर्साय ताका. पिलातान तांकां म्हळें, तुमच्या रायाक हांवें कुर्सावचो गी. प्रधान याजकांनी जाप दिली. चक्रवर्ती शिवाय दुसरो राय आमकां ना. तितल्यार पिलातान जेजू कुर्सार मारच्याक तांचे ताब्यान दिलो. तांणी जेजूक व्हेलो. जेजू आपलो कुरीस वावन कट्ट्याची सुवात हेब्रो भाशेन गोलगोथा म्हणटले ते सुवातेक वचूंक भायर सरलो. थंय तांणी जेजूक कुर्सार खिळायलो. ताचे समें हेर दोगांक हेवशीन एकल्याक तेवशीन एकल्याक आनी जेजूक मदगात घालून कुर्सायलें. पिलातांनी एक तकले नांव बरोवन कुर्साक लायलें. तें अशें बरयलें, जेजू नजरेन जुदेवांचो राय. जेजूक कुर्सायलेली ती सुवात शहराक लागीं आसली देखून हें नांव जायत्या जुदेवांनी वाचलें. हेब्रेव, ग्रेक आनी लातीन भासांनी तें बरोवन आसलें देखून प्रधान याजक पिलाता लागीं सांगी लागलें, जुदेवांचो राय म्हूण बरय नाका, पूण हो मनीस जुदेवांचो राय म्हणटलो म्हूण बरय. पिलातान जाप दिली. हांवें बरयला तें बरोवन जालां. शिपायांनी जेजू कुर्सार मारल्या उपरांत ताची आंगवस्त्रां काणगेली आनी ताचे 4 वांटे करून एक एकल्याक एक एक वांटो घेतलो. ताचो दगलो वयर तावन सकयल म्हणसर शिवण नासतना एकच सारको विणल्लो देखून तो घेवन ते एकामेकां म्हणाले, हो आमी पिंचो नाका, पूण सोडती घालून तो कोणा वेता म्हूण पळयवया. अशें पूर्ण जालें पवित्र पुस्तकांत बरोवन आसा तें. म्हजी आंगवस्त्रां तांणी आपणा मदें तांणी वांटून घेतली. म्हज्या दगल्याक तांणी सोडती घाली. शिपायांनी तशेंच केलें. हेणें जेजूची आवय, ताच्या आवयची भयण क्लेयोफासाची पतीण मोरी आनी मगदलेनाची
मोरी ताच्या कुर्सा बगलेन उबी असली. आपले आवय आणि तिच्या बगलेन असलेल्या मोगाच्या शिसाक पळयवन जेजून आपले आवय लागी म्हळे, स्त्रिये पळे हो तुझो पूत, उपरांत शिसाक तो म्हणालो, ही तुझी आवय. ते घडी येतावन त्या शिसान तिका आपणाची कर्ण घेतली. उपरांत जेजू घडोवंक असले ते सक्कड घडले म्हणून जाणा जावन पवित्र पुस्तकांत बरोवन असलेले जारी जावचे खातीर म्हणालो. तान लागल्या. थंय शिरक्यान भरलेले एक आयदान असलें. ताणी एक आयदान एक दर्या आळमे त्या शिरक्यांत बुडयलें आनी एक हिस्सोपाचे बोडयेक लावन ताच्या वंटाक धरलें. जेजून तो शिरको सक्तस म्हळें, संपदलें. आनी तकली बगोवन आपलो आत्मो ओपून दिलो. तो पास्क परबेसो आदलो दीस. दुसरो दीस साबत आनी दाबाजीक परबेसो दीस. साबताच्या दिसा कुडी कुर्सार उराना जावच्याक ताचे पांय मोडूंक आनी तांची मोडी त्याच दिसा काडून व्हरूंक जुदेवांनी पिलाता लागीं मागलें. अशें शिपायांनी येवन जेजू सवें कुर्सार जोडलेल्यांचे पयले एकल्याचे उपरांत दुसऱ्याचे पांय मोडले. पूण ते जेजू सरशीन आयले तेन्ना तो पयलेच मोर्न पावला म्हणून पळोवन तांणी ताचे पांय मोडले नात. पूण शिपायां मदल्या एकल्यान भाल्ल्यान ताचे काडवाळ उक्ते केलें. तक्षण वावलें रगत आनी उदक. जाणें हें देखलां ताणेंच साक्ष दिल्या, तुमी सतमनशाक. ताची साक्ष खरी आनी आपूण सच सांगता म्हणून तो जाणा. ताचे एकच एक हाड मोडचें नात म्हणून पवित्र पुस्तकांत बरयलां तें पूर्ण जावचे खातीर अशें घडलें. तांणी तोपलेल्याचेर ते दिश्ट घालतले म्हणून पवित्र पुस्तकांत अनेक कडेनी बरोवन आसा. हाचे उपरांत अरिमाथयाच्या जुजेन जेजूची कूड काडून व्हरूंक पिलाता लागीं राजा मागली. जुजे जेजूचो एक शीस, पूण जुदेवांच्या बियान तो आपूण शीस म्हणून भायल्यान दाखयनातलो. पिलातान राजा दिसस ताणें ते येवन जेजूची कूड काडून व्हेली. जेजूक आदी रातीचो मेळोवंक आयिल्लो निकोदेमी रक्ताबोळ आनी लोळीसर भरसून केल्ली ती 30 किलो तितली मिसलावणी घेवन आयलो. ताणें जेजूची कूड काडली आनी जुदेवांचे मातयेक पावचे रिती प्रमाणे सुगंध द्रव्यांनी माकून सणाच्या वस्त्रांनी ती गुटलायली. जेजूक कुर्सायलेले सुवातेर एक मोळो आसलो. तांतू येदोळस कोणाकच दवरूंक नासलेलो नवोस एक फोंड आसलो. दुसऱ्या दिसा पास्काची परब जाल्ल्यान आनी फोंड लागींच आसलो देखून जेजूक तांणी तांतू दवरलो. देवाचें उतार हें. वखणी तुका क्रिस्ता. ಪ್ರೀತಿಯ ಸಹೋದರ ಸಹೋದರಿಯರೇ, ಪವಿತ್ರ ಶುಕ್ರವಾರದ ಈ ದಿನ ನಾವು ಅನೇಕ ಪ್ರವಚನಗಳನ್ನು ಕೇಳಬಹುದು, ಬೇರೆ ಬೇರೆ ರೀತಿಯ ಪ್ರವಚನಗಳನ್ನು. ಆದರೆ ನಾನು ಸ್ವಲ್ಪ ಆಲೋಚನೆ ಮಾಡುವಾಗ ನನ್ನ ಮನಸ್ಸಿಗೆ ಒಂದು ವಿಚಾರ ಬಂತು. ಯೇಸು ಶಿಲುಬೆಯ ಮೇಲಿಂದ ಮಾತಾಡಿದಂಥ ಅಥವಾ ಕೊಟ್ಟಂಥ 7 ವಚನಗಳು, ಇದರ ಬಗ್ಗೆ ನಾವು ಕಡಿಮೆ ಕೇಳ್ತೇವೆ. ಶಿಲುಬೆಯ ಮೇಲೆ ತೂಗಾಡುತ್ತಿದ್ದ ಯೇಸು 7 ವಚನಗಳನ್ನು 7 ವಾಕ್ಯಗಳನ್ನು ನುಡಿಯುತ್ತಾರೆ. ಈ 7 ವಾಕ್ಯಗಳನ್ನು ಸಂಕ್ಷೇಪವಾಗಿ ಅವರು ಏನು ಹೇಳುತ್ತಾರೆ ಶಿಲುಬೆಯಿಂದ, ಮತ್ತು ನನಗೆ ಏನು ಸಂದೇಶವನ್ನು ಆ ಶಿಲುಬೆಯಿಂದ ಯೇಸು ಸ್ವಾಮಿ ಕೊಡುತ್ತಾರೆ ಎಂಬುದಾಗಿ ಮನನ ಚಿಂತನೆ ಮಾಡಲಿಕ್ಕೆ ನಾನು ಈ ವಿಷಯವನ್ನು ತೆಗೆದುಕೊಂಡೆ. ಈ 7 ವಚನಗಳ ಕುರಿತು ನಮಗೆ 7 ದಿನ ಅಲ್ಲ, 7 ವರ್ಷ ಕೂಡ ನಾವು ಚಿಂತನೆ ಮಾಡಿದರೂ ಇದು ಸಾಕಾಗದು. ಆದರೂ ಇಂದು ಸಂಕ್ಷಿಪ್ತವಾಗಿ
ಯೇಸು ಏನು ಹೇಳುತ್ತಾರೆ ಶಿಲುಬೆಯಿಂದ, ಆ 7 ವಚನಗಳು ಯಾವುದು ಅಂತ ನಾವು ಇವತ್ತು ಮನನ ಚಿಂತನೆ ಮಾಡುವ. ಮೊದಲಾಗಿ, ಸಾಯುವ ವ್ಯಕ್ತಿಗಳು. ಧರ್ಮಗ್ರಂಥದಲ್ಲಿ, ಪವಿತ್ರ ಧರ್ಮಗ್ರಂಥದಲ್ಲಿ ಕೇವಲ 3 ವ್ಯಕ್ತಿಗಳ ಉಲ್ಲೇಖ ಮಾತ್ರ ಇದೆ ಸಾಯುವ ವ್ಯಕ್ತಿಗಳು ಮಾತಾಡುವುದು. ಮೊದಲನೇ ವ್ಯಕ್ತಿ ಇಸಾಕನ ಮಗ ಯಾಕೋಬ. ಅವ ಸಾಯುವಾಗ ತನ್ನ 12 ಪುತ್ರರನ್ನು, ಅಂದರೆ ಇಸ್ರಾಯೇಲ್ ದೇಶದ ಸಂಸ್ಥಾಪಕ, ಅವ ಸಾಯುವಾಗ ಅವ ತನ್ನ 12 ಮಕ್ಕಳನ್ನು ಕರೆದು ಆಶೀರ್ವಚನದ ಮಾತುಗಳನ್ನು ಕೊಡುತ್ತಾರೆ. ಅದನ್ನು ಆದಿಕಾಂಡ ಅಧ್ಯಾಯ 49ರಲ್ಲಿ ಉಲ್ಲೇಖಿಸಲಾಗಿದೆ, ಬರೆಯಲಾಗಿದೆ. ಇನ್ನೊಬ್ಬ ವ್ಯಕ್ತಿ ಮೋಶೆ, ಕಾನೂನು ಮತ್ತು ವಿಮೋಚನೆಗಾಗಿ ಹೋರಾಡಿದಂಥ ವ್ಯಕ್ತಿ, ಇಸ್ರಾಯೇಲರ ವಿಮೋಚನೆಗಾಗಿ ಹೋರಾಡಿದಂಥ ಆ ವ್ಯಕ್ತಿಯ ಕೊನೆಯ ಮಾತುಗಳು. ವಾಗ್ದಾತ್ತ ಭೂಮಿಯತ್ತ ಹೋಗುವಾಗ ಮೋಶೆಗೆ ಅಲ್ಲಿ ಹೋಗಲು ದೇವರು ಅನುಮತಿ ಕೊಡುವುದಿಲ್ಲ. ಮೋಶೆ ಅದರ ಮೊದಲೇ ಸಾಯುತ್ತಾರೆ. ಆದರೆ ಆವಾಗ ಮೋಶೆ ಆ ಜನರನ್ನು ಕರೆದು ಆಶೀರ್ವಚನದ ಮಾತುಗಳನ್ನು ಕೊಡುತ್ತಾರೆ. ಎರಡನೇ ವ್ಯಕ್ತಿ. ಮೂರನೇ ವ್ಯಕ್ತಿಯ ಕುರಿತು ನಾವು ಅನೇಕ ಬಾರಿ ಕೇಳಿದ್ದೇವೆ, ಸಂತ ಸ್ಟೀಫನರು. ಕ್ರೈಸ್ತರಲ್ಲಿ, ಕ್ರೈಸ್ತ ಅನುಯಾಯಿಗಳಲ್ಲಿ ಮೊದಲ ಹುತಾತ್ಮರು, ಮೊದಲ ಸಂತರು, ಯೇಸುವಿಗಾಗಿ ಜೀವ ಕೊಡುವಂಥ ಆ ವ್ಯಕ್ತಿ. ಇವರ ಬಗ್ಗೆ ಪ್ರೇಷಿತರ ಕಲಾಪಗಳಲ್ಲಿ ಅಧ್ಯಾಯ 7ರಲ್ಲಿ ಇವರು ಸಾಯುವ ಮೊದಲು ಏನು ಹೇಳಿದರು ಅಂತ ಇಲ್ಲಿ ಬರೆಯಲಾಗಿದೆ. ನೋಡಿ, ಪ್ರತಿಯೊಬ್ಬರ ಕೊನೆಯ ಮಾತುಗಳು ದೇವರ ಮತ್ತು ಮನುಷ್ಯನ ನಡುವಿನ ಆ ಸಂಬಂಧದ ಇತಿಹಾಸದಲ್ಲಿ ಕೆಲವು ಪಾರಮಾರ್ಥಿಕ ವಿಷಯಗಳನ್ನು, ಅಲೌಕಿಕ ವಿಷಯಗಳನ್ನು ನಮಗೆ ತಿಳಿಸುತ್ತವೆ. ಆದರೆ ಮಾನವೀಯ ದೃಷ್ಟಿಯಿಂದ ನೋಡುವಾಗ ಈ 3 ವ್ಯಕ್ತಿಗಳ ವಿಷಯ ಕೂಡ ಬೇರೆಯಾಗಿದೆ. ಆದರೆ ಯೇಸು ಸ್ವಾಮಿ ತನ್ನ ಕಲ್ವಾರಿ ವೇದಿಕೆಯಿಂದ ಕೊಟ್ಟಂಥ ಆ ಒಂದು ಪ್ರವಚನ ಅಂತ ನಾವು ಹೇಳ್ತೇವೆ, ಅವರು ಕೊಟ್ಟಂಥ ಆ ಮಾತುಗಳು ಕೇವಲ ಇಸ್ರಾಯೇಲಿಗೆ ಮಾತ್ರವಲ್ಲ, ಅಥವಾ ಇಸ್ರಾಯೇಲರ 12 ಪುತ್ರರಿಗೆ ಮಾತ್ರವಲ್ಲ, ಇಡೀ ಮಾನವ ಕುಲಕ್ಕೆ, ಅವರನ್ನು ವಿಶ್ವಾಸ ಮಾಡುವ ಜನರಾಗಲಿ, ವಿಶ್ವಾಸ ಮಾಡದಿರುವ ಜನರಾಗಲಿ, ಇಡೀ ಮನುಷ್ಯ ಕುಲಕ್ಕೆ ಯೇಸು ಸ್ವಾಮಿ ಆ ಕಲ್ವಾರಿಯ ವೇದಿಕೆಯಿಂದ, ಸಾಯುತ್ತಿರುವ ಯೇಸು ಸ್ವಾಮಿ ಆ ಶಿಲುಬೆಯ ಮೇಲಿಂದ ಇಡೀ ಪ್ರಪಂಚಕ್ಕೆ, ಇಡೀ ಜಗತ್ತಿಗೆ, ಇಡೀ ಬ್ರಹ್ಮಾಂಡಕ್ಕೆ ಈ ಸಂದೇಶವನ್ನು ಕೊಡುತ್ತಾರೆ. ಇದು ಮುಖ್ಯ. ಮೊದಲನೇ ವಾಕ್ಯ, ಯೇಸು ಸ್ವಾಮಿ ಶಿಲುಬೆಯಲ್ಲಿ ನೇತಾಡುವಂಥ ಆ ಸ್ವಾಮಿ ಹೇಳುತ್ತಾರೆ, ತಂದೆಯೇ ಇವರನ್ನು ಕ್ಷಮಿಸು, ಏಕೆಂದರೆ ಅವರು ಏನು ಮಾಡುತ್ತಾರೆ ಎಂದು ಅವರಿಗೆ ತಿಳಿದಿಲ್ಲ. ಇದು ಮೊದಲನೇ ವಾಕ್ಯ. ನೋಡಿ, ಶಿಲುಬೆ ಒಂದು ಅವಮಾನದ ಭಯಂಕರ ಯಾತನೆಯನ್ನು ಕೊಡುವಂಥ ಮರಣದಂಡನೆಯಾಗಿತ್ತು. ಪ್ರತಿಯೊಬ್ಬ ವ್ಯಕ್ತಿ, ಶಿಲುಬೆಗೇರಿಸಿದಂಥ ವ್ಯಕ್ತಿ ತನ್ನ ಸಾವಿನ ಸಮಯದಲ್ಲಿ ತನ್ನ ಜನ್ಮದಿನವನ್ನು, ಅವನ ತಂದೆ ತಾಯಿ ಬಳಗದವರನ್ನು, ಮರಣದಂಡನೆ ಕೊಟ್ಟವರನ್ನು ಎಲ್ಲರನ್ನು ಶಪಿಸುತ್ತಿದ್ದ. ಯಾಕಂತೇಳಿದರೆ ಯಾತನೆ, ಅಷ್ಟೊಂದು ಯಾತನೆಯಲ್ಲಿ ಕೆಲವೊಮ್ಮೆ ಈ ಶಿಲುಬೆಗೇರಿಸಿದಂಥ ಜನರ ನಾಲಿಗೆಯನ್ನು ತುಂಡು ಮಾಡುತ್ತಿದ್ರು. ಯಾಕಂತೇಳಿದರೆ ಅಷ್ಟೊಂದು ದೇವನಿಂದನೆ ಅವರು ಆ ಶಿಲುಬೆಯಿಂದ ಅವರು ಮಾಡುತ್ತಿದ್ರು. ಅದಕ್ಕೆ ಬೇಕಾಗಿ ಅಂತಹ ಜನರ, ಶಿಲುಬೆಗೇರಿಸಲ್ಪಟ್ಟಂಥ ಆ ವ್ಯಕ್ತಿಗಳ ನಾಲಿಗೆಯನ್ನು ಯಹೂದಿಗಳು ಕತ್ತರಿಸ್ತಿದ್ರು, ದೇವನಿಂದೆ ಮಾಡಬಾರ್ದು ಅಂತೇಳಿ. ಹಾಗೂ ಇಲ್ಲಿ ಕೂಡ ನೋಡಿ, ಯೇಸುವಿನ ವಿರೋಧಿಗಳು, ಯೇಸುವಿನ ಶತ್ರುಗಳು ಕಾಯುತ್ತಾ ಇರುತ್ತಾರೆ. ಯಾರು ಪರ್ವತದ ಮೇಲಿಂದ ಹೇಳಿದ್ದಾರೋ, ನಿಮ್ಮ ಶತ್ರುಗಳನ್ನು ಪ್ರೀತಿಸಿ, ನಿಮ್ಮನ್ನು ದ್ವೇಷಿಸುವವರಿಗೆ ಒಳ್ಳೆಯದನ್ನು ಮಾಡಿ, ನಿಮ್ಮ ಒಂದು ಕೆನ್ನೆಗೆ ಹೊಡೆದರೆ ಇನ್ನೊಂದು ಕೆನ್ನೆಯನ್ನು ತೋರಿಸಿ, ದೊಡ್ಡ ದೊಡ್ಡ ಉಪದೇಶಗಳನ್ನು ಕೊಟ್ಟಂಥ ಯೇಸು ಸ್ವಾಮಿ ಈ ಶಿಲುಬೆಯ ಯಾತನೆಯಲ್ಲಿ, ಶಿಲುಬೆಯಲ್ಲಿ ಸಾಯುವಾಗ ಖಂಡಿತ ಅವರ ಬಾಯಿಯಿಂದ ಅಪಶಬ್ದಗಳು, ದೇವನಿಂದನೆ ಎಲ್ಲ ಬರ್ಬೋದು. ಅದಕ್ಕೆ ಬೇಕಾಗಿ ಸದುಕಾಯರು, ಫರಿಸಾಯರು ಮತ್ತು ಅವನ ಯೇಸು ಸ್ವಾಮಿಯ ವೈರಿಗಳು ಶಿಲುಬೆಯ ಕೆಳಗಿಂದ ಕಾಯುತ್ತಾ ಇದ್ದಾರೆ, ಯಾವಾಗ ಇವನ ಮುಖದಿಂದ ಅಪಶಬ್ದಗಳು ಬರ್ತವೆ ಅಂತ ನೋಡಲು. ಆದರೆ ಅಪಶಬ್ದಗಳ ಬದಲಿಗೆ ಯಾವ ಕಿರುಚಾಟ ಇಲ್ಲ, ಯಾವ ನಿಂದನೆ ಇಲ್ಲ, ಯಾವ ಅಪಶಬ್ದವೂ ಇಲ್ಲ. ಹೇಗೆ ನೋಡಿ, ಒಂದು ಸುಂದರವಾದ ಸುಗಂಧದ ಮರವನ್ನು ಕಡಿಯುವಾಗ ಒಂದು ಕೊಡಲಿಗೆ ಕೂಡ ಅದರ ಪರಿಮಳ, ಅದರ ಸುಗಂಧ ತಾಗುತ್ತದೆ. ಆ ಕೊಡಲಿ ಕೂಡ, ಮರವನ್ನು ಕಡಿಯುವ ಕೊಡಲಿ ಕೂಡ ಸುಗಂಧಿತವಾಗಿ ಅದರಿಂದ ಸುವಾಸನೆ ಬರ್ತದೆ. ಅದೇ ಪ್ರಕಾರ ಆ ಮರದಿಂದ, ಪ್ರೀತಿಯ ಮರ ಯೇಸು ಸ್ವಾಮಿಯ ಹೃದಯದಿಂದ ಬರುವುದು ಒಂದೇ ಒಂದು ಕ್ಷಮೆಯ ಪ್ರಾರ್ಥನೆ, ಅದು ಕೂಡ ಬೇರೆಯವರಿಗಾಗಿ. ಯೇಸು ಹೇಳುತ್ತಾರೆ, ತಂದೆಯೇ ಇವರನ್ನು ಕ್ಷಮಿಸು, ಇವರು ಏನು ಮಾಡ್ತಾರೆ ಎಂದು ಇವರಿಗೆ ತಿಳಿಯದು. ಯಾರನ್ನು ಕ್ಷಮಿಸುವುದು ಕ್ರಿಸ್ತನಲ್ಲಿ ಪ್ರೀತಿಯ ಸಹೋದರ ಸಹೋದರಿಯರೇ? ಕೈಫಾಸನ ಆಸ್ಥಾನದಲ್ಲಿ ಮುಷ್ಟಿಯಿಂದ ತನ್ನ ಕೆನ್ನೆಗೆ ಹೊಡೆದಂಥ ಅವನ ಸೈನಿಕರನ್ನು, ಅಥವಾ ಸೀಸರ್ ಅರಸನಿಗೆ ಮತ್ತು ಜನರಿಗೆ ಹೆದರಿ ದಂಡನೆಯನ್ನು ಕೊಟ್ಟಂಥ ಆ ಪಿಲಾತನನ್ನು, ಅಥವಾ ಸ್ವರ್ಗ ಮತ್ತು ಭೂಮಿಯ ನಡುವೆ ಆ ಮರದ ಮೇಲೆ ಯೇಸುವನ್ನು ತೂಗಿ ಹಾಕಿದಂಥ ಆ ಸೈನಿಕರನ್ನು, ಅಥವಾ ನನ್ನನ್ನು ಅಥವಾ ನಿಮ್ಮನ್ನು ಪದೇ ಪದೇ ಅವರ ಮನ ನೋಯಿಸಿ ಅವರಿಂದ ದೂರವಾಗಿ ಪಾಪ ಮಾಡುತ್ತಿರುವ ನನ್ನನ್ನು ಮತ್ತು ನಿಮ್ಮನ್ನು ಯಾರನ್ನು ಕ್ಷಮೆ ಮಾಡುವುದು? ಮರಣದ ಸಮಯದಲ್ಲಿ ಹೆಚ್ಚಾಗಿ ನಾವು ನೋಡುತ್ತೇವೆ, ಒಬ್ಬ ವ್ಯಕ್ತಿ ಅವನ ನಿರ್ದೋಷತೆಯನ್ನು ತೋರಿಸಲು, ಸಾಬೀತುಪಡಿಸಲು, ಅಥವಾ ಮರಣದಂಡನೆ ವಿಧಿಸಿದಂಥ ಆ ನ್ಯಾಯಾಧೀಶರನ್ನು ದೂಷಿಸಲು, ಅಥವಾ ಪಾಪ ಕ್ಷಮೆಯನ್ನು ಯಾಚಿಸಲು ಬಯಸುತ್ತಾರೆ ಸಾಯುವ ವ್ಯಕ್ತಿ ಕೊನೆಯ ಕ್ಷಣದಲ್ಲಿ. ಆದರೆ ಇಲ್ಲಿ ಯೇಸು ಸ್ವಾಮಿ ಕ್ಷಮೆಯನ್ನು ಯಾಚಿಸುವುದಿಲ್ಲ ಯಾರಿಂದಲೂ. ಯಾಕಂತೇಳಿದರೆ ದೇವರ ಮತ್ತು ಮನುಷ್ಯರ ನಡುವೆ ಮಧ್ಯವರ್ತಿಯಾಗಿ ಬಂದಂಥ, ಈ ಪ್ರಪಂಚಕ್ಕೆ ಬಂದಂಥ ಆ
ಯೇಸುವಿಗೆ ಯಾರ ಕ್ಷಮೆಯೂ ಬೇಕಾಗಿಲ್ಲ ಈ ಪ್ರಪಂಚದಲ್ಲಿ, ಅವರು ಕ್ಷಮೆ ಕೊಡುವಂಥ ಜನ. ಅದಕ್ಕೆ ಬೇಕಾಗಿ ಸ್ವರ್ಗೀಯ ತಂದೆಯಲ್ಲಿ ಅವರು ಕ್ಷಮೆಯನ್ನು ಯಾಚಿಸಿ ನಮ್ಮೆಲ್ಲರ ಮಾನವರ ಜಾತಿಗಾಗಿ ನಮ್ಮೆಲ್ಲರ ಪಾಪಕ್ಕಾಗಿ ಹೇಳುತ್ತಾರೆ, ತಂದೆಯೇ ಇವರನ್ನು ಕ್ಷಮಿಸು. ಎರಡನೇ ವಾಕ್ಯ ನಾವು ಕೇಳುತ್ತೇವೆ ನೋಡಿ, ಶಿಲುಬೆಯಲ್ಲಿ ಇನ್ನೊಬ್ಬ ವ್ಯಕ್ತಿ, ಇಬ್ಬರು ವ್ಯಕ್ತಿಗಳಿರ್ತಾರೆ, ಎರಡು ದರೋಡೆಕೋರರು, ಕಳ್ಳರು. ಅದರಲ್ಲಿ ಒಬ್ಬ ಹೇಳ್ತಾನೆ, ಸ್ವಾಮಿ ನೀನು ನಿನ್ನ ಸಾಮ್ರಾಜ್ಯವನ್ನು ಸ್ಥಾಪಿಸುವಾಗ ನನ್ನನ್ನು ಕೂಡ ನೆನಪಿಸಿಕೊ. ಆಗ ಯೇಸು ಹೇಳುವ ಎರಡನೇ ವಾಕ್ಯ ಕೇಳು, ನಾನು ನಿಜವಾಗಿ ಸತ್ಯವನ್ನೇ ಹೇಳುತ್ತೇನೆ, ಈ ದಿನವೇ ನೀನು ನನ್ನ ಸಂಗಡ ಪರದೇಶಿನಲ್ಲಿರುವೆ, ಪ್ಯಾರಡೈಸ್, ಸ್ವರ್ಗದಲ್ಲಿರುವೆ ಅಂತ ಯೇಸು ಸ್ವಾಮಿ ಒಂದು ಭರವಸೆಯನ್ನು ಕೊಡುತ್ತಾರೆ. ನೋಡಿ ಎಂಥ ಒಂದು ವಿಡಂಬನೆ, ಒಂದು ವಿಪರ್ಯಾಸ ಅಂತ ನಾವು ಹೇಳ್ತೇವೆ, ವಿರೋಧಾಭಾಸ. ಯಾಕೆ ಒಬ್ಬ ಸಾಯುತ್ತಿರುವ ಮನುಷ್ಯ ಇನ್ನೊಬ್ಬ ಸಾಯುತ್ತಿರುವ ಮನುಷ್ಯನಲ್ಲಿ ಜೀವನಕ್ಕಾಗಿ ಕೇಳ್ತಾನೆ. ಅರೆನಗ್ನ ಸ್ಥಿತಿಯಲ್ಲಿ ಶಿಲುಬೆಯಲ್ಲಿ ಸಾಯುತ್ತಿರುವ ಅಪರಾಧಿ ತನ್ನಂತೆಯೇ ಶಿಲುಬೆಯಲ್ಲಿ ಜಡಿದ ಇನ್ನೊಂದು ವ್ಯಕ್ತಿಯಲ್ಲಿ ಒಂದು ಸಾಮ್ರಾಜ್ಯವನ್ನು ಕೇಳುತ್ತಾನೆ. ಯೇಸು ಸ್ವಾಮಿ ನೀವು ಸಾಮ್ರಾಜ್ಯಕ್ಕೆ ನಿಮ್ಮ ಸಾಮ್ರಾಜ್ಯವನ್ನು ಸ್ಥಾಪಿಸುವಾಗ ನನ್ನನ್ನು ನೆನಪು ಮಾಡಿ. ದರೋಡೆಕೋರನಂತೆ ಆ ವ್ಯಕ್ತಿ ಸಾಯಲು ಸಿದ್ಧ, ಆದರೆ ಸ್ವರ್ಗಕ್ಕಾಗಿ ಹಂಬಲಿಸುತ್ತಾ ಆ ವ್ಯಕ್ತಿ ಸಾಯಲು ಇಚ್ಛೆ ಪಡುತ್ತಾನೆ. ನೋಡಿ ನಾವು ಆಲೋಚನೆ ಮಾಡ್ತೇವೆ, ಯೇಸುವಿನ ಆ ಪವಿತ್ರ ರಕ್ತದಿಂದ ಕಲ್ವಾರಿ ಪರ್ವತದಲ್ಲಿ ಯೇಸು ಸ್ವಾಮಿ ಸುರಿಸಿದ ಆ ರಕ್ತದಿಂದ ಪ್ರಾಯಶಃ ಖರೀದಿಸಿದಂಥ ಮೊದಲ ಆತ್ಮ ಅಂತ ಹೇಳಿದರೆ ಯಾರಾದರೂ ಒಬ್ಬ ದೊಡ್ಡ ಸಂತರಾಗಿರಬೇಕು ಅಂತ ನಾವು ಆಲೋಚನೆ ಮಾಡ್ತೇವೆ. ಯೇಸುವಿನ ಪುಣ್ಯ ರಕ್ತದಿಂದ ಮೊದಲ ಆತ್ಮ. ಆದರೆ ಇಲ್ಲಿ ನೋಡಿ ದೈವಿಕ ಯೋಜನೆಯಲ್ಲಿ ಯಾರು ಸಂತರು ಅಲ್ಲ, ಒಬ್ಬ ಕಳ್ಳನ ಆತ್ಮ. ಮೊದಲಾಗಿ ಯೇಸುವಿನ ಆ ಪರಿಶುದ್ಧ ರಕ್ತದಿಂದ ಈ ದೈವಿಕ ಯೋಜನೆಯಲ್ಲಿ ಒಬ್ಬ ಕಳ್ಳನ ಆತ್ಮವನ್ನು ಖರೀದಿಸಲಾಗುತ್ತದೆ. ಹಾಗೂ ಈ ಸ್ವರ್ಗಲೋಕಕ್ಕೆ ಹೋಗುವಾಗ ರಾಜಾದಿರಾಜ ಯೇಸು ತನ್ನ ವೈಭವದಲ್ಲಿ ಸ್ವರ್ಗಲೋಕಕ್ಕೆ ಹಿಂದೆ ಹೋಗುವಾಗ ಅವನ ಜೊತೆಗೆ ಇರುವುದು ಒಬ್ಬ ಕಳ್ಳ. ಯಾಕಂತ ಹೇಳಿದ್ರೆ ಜೀವನ ಪೂರ್ತಿ ಕಳ್ಳತನ ಮಾಡಿ, ದರೋಡೆ ಮಾಡಿ, ಸುಲಿಗೆ ಮಾಡಿ ಜೀವಿಸಿದಂಥ ಈ ಕಳ್ಳ ಸಾಯುವ ಸಮಯದಲ್ಲಿ ನೋಡಿ ಒಂದು ಅವಕಾಶ, ಒಂದು ಸ್ವರ್ಣ ಅವಕಾಶ ಅಂತ ಹೇಳ್ತೇವೆ ನಾವು, ಅದನ್ನು ಹುಡುಕಿ ತೆಗೆಯುತ್ತಾನೆ. ಸಾಯುವಾಗ ಮೆಲ್ಲ ಸ್ವರ್ಗವನ್ನು, ಯೇಸುವಿನಿಂದ ಸ್ವರ್ಗವನ್ನು ಅವನು ಕದೀತಾನೆ. ಎಂಥ ಭಾಗ್ಯಶಾಲಿ ನೋಡಿ. ಇದೇ ಪ್ರಕಾರ ನಾವು ನೋಡ್ತೇವೆ ಹೇಗೆ ಮುಂದೆ ಈ ಕಳ್ಳ ನಮಗೆ ಕೂಡ ಒಂದು ಭರವಸೆಯಾಗಿ ಬರ್ತಾನೆ. ಯಾಕಂತ ಹೇಳಿದ್ರೆ ಯಾವಾಗಲೂ ಜೀವನದಲ್ಲಿ ನಾವು ಭರವಸೆಯನ್ನು ಕಳೆಯಬಾರದು. ಪ್ರತಿಯೊಬ್ಬ ಪಾಪಿಗೂ ಒಂದು ಭವ್ಯವಾದ ಫ್ಯೂಚರ್ ಅಂತ ಹೇಳ್ತೇವೆ, ಭವಿಷ್ಯವಿದೆ. ಹಾಗೂ ಪ್ರತಿಯೊಬ್ಬ ಸಂತನಿಗೂ ತನ್ನ ಹಿಂದಿನ ಒಂದು ಭೂತಕಾಲವಿದೆ. ಅದಕ್ಕೆ ಬೇಕಾಗಿ ಯೇಸುವಿನಲ್ಲಿ ಕ್ಷಮೆ ಇದೆ. ಯಾವ ಕಾಲದಲ್ಲೂ ಯಾವ ಸಮಯದಲ್ಲಾದರೂ ಯೇಸು ನಮ್ಮನ್ನು ಕ್ಷಮಿಸುತ್ತಾರೆ. ಮೂರನೇ ವಾಕ್ಯ ನಮಗೆ ಹೇಳುತ್ತದೆ, ಭದ್ರೆ ಇವನು ನಿನ್ನ ಮಗ. ಪ್ರಿಯ ಶಿಷ್ಯನಿಗೆ ಯೇಸು ಹೇಳುತ್ತಾರೆ, ಇವರು ನಿನ್ನ ತಾಯಿ. ನೋಡಿ ಈ ಒಂದು ವಾಕ್ಯ ನಮಗೆ ಕಾನಾ ನಗರದ ಆ ಮದುವೆಯ ಆ ಸಮಾರಂಭವನ್ನು ನೆನಪಿಸುತ್ತದೆ. ಅಲ್ಲಿ ತಾಯಿ ಮರಿಯಳು ನೋಡ್ತಾಳೆ, ಆ ಮನೆಯಲ್ಲಿ ದ್ರಾಕ್ಷರಸದ ಕಡಿಮೆ ಇದೆ. ಹೋಗಿ ಮಗನಿಗೆ ಹೇಳುತ್ತಾರೆ, ಮಗ ಅವರಲ್ಲಿ ದ್ರಾಕ್ಷರಸ ಇಲ್ಲ. ಆಗ ಆ ಯೇಸು ಹೇಳ್ತಾರೆ, ಭದ್ರೆ ಅಂದರೆ ಹೆಂಗಸೆ, ಭದ್ರೆ ನನ್ನ ಗೊಡವೆ ನಿನಗೇಕೆ, ನನ್ನ ಸಮಯ ಇನ್ನೂ ಬಂದಿಲ್ಲ. ಇನ್ನೊಂದು ಅರ್ಥದಲ್ಲಿ ನಾವು ತಿಳಿಯುವುದಾದರೆ, ಪ್ರೀತಿಯ ಅಮ್ಮ, ನೀವು ನನ್ನ ದೈವತ್ವವನ್ನು ಘೋಷಿಸಲು ಕೇಳುವುದು ನಿಮಗೆ ತಿಳಿದಿದೆ ಅಂತ ಒಂದು ಸವಾಲು. ಯಾಕಂತ ಹೇಳಿದ್ರೆ ಒಮ್ಮೆ ತನ್ನ ದೈವತ್ವವನ್ನು ಘೋಷಿಸಿದ ನಂತರ ಯೇಸು ಶಿಲುಬೆಯ ಹಾದಿಯಲ್ಲಿಯೇ ಇರುತ್ತಾರೆ. ಆದರೆ ಈಗ 3 ವರ್ಷಗಳ ನಂತರ ನಾವು ನೋಡುತ್ತೇವೆ, ಈ ಶಿಲುಬೆಯಿಂದ ಯೇಸು ನೋಡುತ್ತಾರೆ ಕೆಳಗೆ. ಆತನ ಈ ಪ್ರಪಂಚದಲ್ಲಿ ಹೆಚ್ಚಾಗಿ ಪ್ರೀತಿ ಮಾಡಿದಂಥ ಇಬ್ಬರು ವ್ಯಕ್ತಿಗಳು, ತನ್ನ ತಾಯಿ ಹಾಗೂ ತನ್ನ ಪ್ರೀತಿಯ ಶಿಷ್ಯ ಯೋಹಾನ್ನ. ಧೂಳಿನ ಕಣ್ಣುಗಳು ಮತ್ತು ಮುಳ್ಳಿನ ಕಿರೀಟದಿಂದ ಸ್ವಲ್ಪ ತಲೆ ಆಡಿಸುತ್ತಾ ಯೇಸು ಇವರನ್ನು ನೋಡುತ್ತಾರೆ. ಕೆಳಗೆ ಅಸಹಾಯಕ ಕಣ್ಣುಗಳಿಂದ ತನ್ನನ್ನೇ ನೋಡುತ್ತಿರುವಂಥ ಆ ಪಾಪ ಮುಗ್ಧ ತಾಯಿಯ ಕಣ್ಣುಗಳು, ಬೇರೆ ಏನು ಮಾಡಲಿಕ್ಕೆ ಆ ತಾಯಿಗೆ ಆಗುವುದಿಲ್ಲ. ಅಲ್ಲಿಂದ ಕೆಳಗಿಂದ ಅವರು ತನ್ನ ಮಗನನ್ನು ನೋಡುತ್ತಾ ಇರುತ್ತಾರೆ. ಆವಾಗ ಯೇಸು ಹೇಳ್ತಾರೆ, ತಾಯಿ ಇದು ನಿನ್ನ ಮಗ. ನೋಡಿ ಹೀಗೆ ಕೊಡುವುದರಿಂದ ನೋಡಿ ಕೇವಲ ಆ ತಾಯಿಗೆ ಒಬ್ಬ ಮಗ ಸಿಕ್ಕಿದ್ದು ಮಾತ್ರವಲ್ಲ, ಆದರೆ ಅಲ್ಲದೆ ಒಂದು ಮಗನಿಗೆ ಒಂದು ತಾಯಿ ಸಿಕ್ಕಿದ್ದು ಮಾತ್ರವಲ್ಲ, ಯೇಸುವಿನ ರಕ್ತದಿಂದ ಯಾರು ಅವರು ರಕ್ಷಿಸಲಿಕ್ಕೆ ಹೋಗುತ್ತಾರೆ, ಇಡೀ ಮಾನವ ಜಾತಿಗೆ ಯೇಸು ಸ್ವಾಮಿ ಒಂದು ತಾಯಿಯನ್ನಾಗಿ ಕೊಡುತ್ತಾರೆ. ಆ ತಾಯಿ ಮರಿಯಳು ಇಡೀ ಮಾನವ ಜನಾಂಗದ ತಾಯಿಯಾಗಿ ಯೇಸು ಸ್ವಾಮಿ ಈ 3ನೇ ವಾಕ್ಯದಲ್ಲಿ ನಮಗೆ ಕೊಡುತ್ತಾರೆ. 4ನೇ ವಾಕ್ಯದಲ್ಲಿ ನಾವು ಕೇಳುತ್ತೇವೆ, ಯೇಸು ಸ್ವಾಮಿ ಶಿಲುಬೆಯಿಂದ ಹೇಳ್ತಾರೆ, ದೇವರೇ ದೇವರೇ ನೀನು ನನ್ನನ್ನು ಯಾಕೆ ಕೈಬಿಟ್ಟೆ. ನೋಡಿ ಅನೇಕ ಸಾರಿ ನಾವು ಶುಭ ಸಂದೇಶವನ್ನು ಓದುವಾಗ ನಮ್ಮ ಮನಸ್ಸಿಗೆ ಒಂದು ಮಾತು ಬರ್ತದೆ, ನಮ್ಮ ಈ ಮುಕ್ತಿಯ ಯೋಜನೆಯಲ್ಲಿ ಕೇವಲ ಯೇಸು ಸ್ವಾಮಿ ಪವಿತ್ರ ತ್ರಿತ್ವದ 2ನೇ ಸದಸ್ಯ ಯೇಸು ಸ್ವಾಮಿ ಮಾತ್ರ ಇದರಲ್ಲಿ ಭಾಗವಹಿಸಿದರು. ಯಾಕಂತ ಹೇಳಿದರೆ ಇವರು ಭಾರವಾದ ಶಿಲುಬೆಯನ್ನು ಹೊತ್ತು ಕಷ್ಟಗಳನ್ನು ಸಹಿಸಿ ನಮಗಾಗಿ ಶಿಲುಬೆಯಲ್ಲಿ ಸತ್ತರು ಅಂತ ನಮ್ಮ ಒಂದು ಆಲೋಚನೆ. ಆದರೆ ಇಡೀ ಟ್ರಿನಿಟಿ ಅಂತ ಹೇಳ್ತೇವೆ, ಸಂಪೂರ್ಣ ತ್ರಿತ್ವ, ಪಿತ ಸುತ ಮತ್ತು ಪವಿತ್ರಾತ್ಮರು ಮೂವರು ಸಹ ನಮ್ಮ ಈ ವಿಮೋಚನೆಯ ಕಾರ್ಯದಲ್ಲಿ ಇದ್ದಾರೆ. ಹೇಗೆ ನೋಡಿ, ಸ್ವರ್ಗೀಯ ತಂದೆಗೆ ತನ್ನ ಒಬ್ಬನೇ ಮಗನನ್ನು ಅವರಿಗೆ ಆ ಮಗನ ನಷ್ಟ ಆಗ್ತದೆ. ಯಾಕಂತ ಹೇಳಿದ್ರೆ ತನ್ನ ಒಬ್ಬನೇ ಮಗನನ್ನು ಸ್ವರ್ಗೀಯ ತಂದೆ ಈ ಪ್ರಪಂಚಕ್ಕೆ ಕಳಿಸ್ತಾರೆ. ಹಾಗೆ ಒಂದು ರೀತಿಯಲ್ಲಿ ಆ ತಂದೆಗೆ ಅತಿ ಭಯಂಕರ ನಷ್ಟವಾಗುತ್ತದೆ. ಎರಡನೇದಾಗಿ ಮಗನಲ್ಲಿ ನಾವು ನೋಡುತ್ತೇವೆ ಒಂದು ರೀತಿಯ ಪರಿತ್ಯಾಗ, ಒಂದು ರೀತಿಯ
ತ್ಯಜಿಸುವಂಥ ಆ ಒಂದು ಅನುಭವವನ್ನು ಯೇಸು ಸ್ವಾಮಿ ಆ ಶಿಲುಬೆಯಲ್ಲಿ ನೋಡುತ್ತಾರೆ. ಆದರೆ ಪವಿತ್ರಾತ್ಮರು ಈ ಇಬ್ಬರನ್ನು ಸೇರಿಸಿ ಮಾನವ ಜಾತಿಯವರೆಗೆ ಬರ್ತಾರೆ, ಅದು ಇನ್ನೊಂದು ವಿಷಯ. ಆದರೆ ನೋಡಿ, ಪರಿಶೋಧನೆ ಇಲ್ಲಿ ಶಿಲುಬೆಯಲ್ಲಿ ತೂಗಾಡುವ ಯೇಸು ಸ್ವಾಮಿ ಕೂಡ ಒಂದು ರೀತಿಯ ಸಂಶಯ. ಯಾಕಂತ ಹೇಳಿದರೆ ನಾವು ಲೂಕರ ಅಧ್ಯಾಯದಲ್ಲಿ ಓದುತ್ತೇವೆ, 40 ದಿವಸ 40 ರಾತ್ರಿ ಪ್ರಾರ್ಥನೆ ಮಾಡಿದ ನಂತರ ಶೈತಾನ ಯೇಸುವನ್ನು ಪರಿಶೋಧಿಸಿ ಅಲ್ಲಿಂದ ಪರಾಜಯಗೊಂಡು ಶೈತಾನ ಸರಿಯಾದ ಸಮಯಕ್ಕೆ ಕಾಯುತ್ತಾನೆ. ಸರಿಯಾದ ಕಾಲ ಬರುವ ತನಕ ಆತನನ್ನು ಬಿಟ್ಟು ಹೋದರಂತ ಸಂತ ಲೂಕಸರು ನಮಗೆ ಅವರ ಶುಭ ಸಂದೇಶದಲ್ಲಿ ಬರೆಯುತ್ತಾರೆ. ಈಗ ಸರಿಯಾದ ಕಾಲ 3 ವರ್ಷದ ನಂತರ ಶಿಲುಬೆಯ ಮೇಲೆ ತೂಗಾಡುತ್ತಿರುವಂಥ ಯೇಸುವಿಗೆ ಪುನಃ ಒಮ್ಮೆ ಲಾಸ್ಟ್ ಟೆಂಪ್ಟೇಷನ್, ನಾವು ಆ ಪುಸ್ತಕ ಓದಿರ್ಬೋದು ಗೊತ್ತಿದ್ದವರು. ನೋಡಿ, ಇಂಥ ಒಂದು ಪರಿಶೋಧನೆ ಆ ಶಿಲುಬೆ ಮೇಲೆ ಯೇಸು ಸ್ವಾಮಿಗೆ ಬರುತ್ತದೆ. ಎಲ್ಲಿ ಒಂದು ರೀತಿಯಲ್ಲಿ ಸಂಶಯ, ಒಂದು ರೀತಿಯಲ್ಲಿ ಯೇಸುವಿನ ಜೀವನದಲ್ಲಿ ಕೂಡ ಒಂದು ರೀತಿಯ ಆಧ್ಯಾತ್ಮಿಕ ಕತ್ತಲೆಯನ್ನು ಅವರು ಅನುಭವಿಸ್ತಾರೆ. ಯಾಕಂತ ಹೇಳಿದ್ರೆ ಯೂದಾಸನಿಗೆ ಅವರು ಹೇಳುತ್ತಾರೆ, ಈಗ ಕತ್ತಲೆಯ ಸಮಯ. ಅವನು ಹಿಡಿಯಲಿಕ್ಕೆ ಬರುವಾಗ ಆ ಸೈನಿಕರ ಜೊತೆ ಈಗ ಕತ್ತಲೆಯ ಸಮಯ, ಅಂದರೆ ಒಂದು ರೀತಿಯ ಆಧ್ಯಾತ್ಮಿಕ ಕತ್ತಲೆ. ನೋಡಿ, ಈ ಕತ್ತಲೆಯ ಸಂಕೇತ ಯೇಸುವನ್ನು ಶಿಲುಬೆಗೇರಿಸಿದಾಗ ಪ್ರಕೃತಿ ಕೂಡ, ಸೂರ್ಯ ಅಲ್ಲಿ ಬೆಳಗುವುದಿಲ್ಲ. ಆದರೆ ಬೆತ್ಲೆಹೆಮಿನಲ್ಲಿ ಯೇಸು ನಡುರಾತ್ರಿಯಲ್ಲಿ ಜನಿಸಿದಾಗ ಎಲ್ಲ ಪ್ರಕಾಶಮಯವಾಗುತ್ತದೆ. ಆ ನಡುರಾತ್ರಿಯಲ್ಲೂ ಕೂಡ ಪ್ರಕಾಶ. ಆದರೆ ಈಗ ಮಧ್ಯಾಹ್ನದ ಸಮಯ ಎಲ್ಲಿ ಸೂರ್ಯ ಪ್ರಜ್ವಲಿತವಾಗಿ ಬೆಳಗಬೇಕೋ ಅಲ್ಲಿ ಕತ್ತಲು. ಅಂದರೆ ಈ ಕತ್ತಲು ಯಾಕೆ? ಇದು ಪ್ರತಿಯೊಬ್ಬ ಮನುಷ್ಯನ ಆಂತರಿಕ ಸ್ಥಿತಿಯನ್ನು ನಮಗೆ ಹೇಳುತ್ತದೆ. ನಾವೆಲ್ಲರೂ ಕತ್ತಲೆಯಲ್ಲಿದ್ದೇವೆ. ಆದರೂ ಆ ಕತ್ತಲೆಯಲ್ಲಿ, ಆ ಮಧ್ಯಾಹ್ನದ ಸಮಯದಲ್ಲಿ ನೋಡಿ, ಸ್ವರ್ಗ ದೂರವಾಗುತ್ತದೆ. ನಾವು ಹೇಗೆ ಪಾಪಿಗಳಾಗುತ್ತೇವೆಯೋ ಅಷ್ಟೇ ಸ್ವರ್ಗ ನಮ್ಮಿಂದ ದೂರವಾಗುತ್ತದೆ, ನಾವು ಈ ಪ್ರಪಂಚದಲ್ಲಿ ಉಳಿಯುತ್ತೇವೆ. ಆದರೆ ಅದರ ನಡುವಿನಲ್ಲಿ ಒಂದು ಸೇತುವೆಯಾಗಿದೆ, ಒಂದು ಶಿಲುಬೆ ಮತ್ತು ಅದರಲ್ಲಿ ತೂಗಾಡುತ್ತಿರುವ ಯೇಸು ಸ್ವಾಮಿ. ಯಾಕಂತ ಹೇಳಿದ್ರೆ ಈ ಸ್ವರ್ಗ ಮತ್ತು ಭೂಮಿಯನ್ನು, ಈ ಪಾಪಿಗಳನ್ನು ಮತ್ತು ದೇವರನ್ನು ಒಂದುಗೂಡಿಸುವ ಆ ಶಿಲುಬೆ ನಡುವೆಯಲ್ಲಿದೆ. ಅದಕ್ಕೆ ಬೇಕಾಗಿ ನಾವು ಎಷ್ಟು ಪಾಪಿಗಳಾದರೂ ಪರವಾಗಿಲ್ಲ, ಆ ಶಿಲುಬೆಯ ಬುಡವನ್ನು ನಾವು ಹಿಡಿದರೆ ಸ್ವರ್ಗ ನಮ್ಮಿಂದ ದೂರ ಇಲ್ಲ. ಅದಕ್ಕೆ ಬೇಕಾಗಿ ಯೇಸುವಿನ ಜೀವನದಲ್ಲಿ ಬಂದಂಥ ಈ ಕತ್ತಲೆ ನಮ್ಮ ಜೀವನದಲ್ಲಿ ಬರುವಾಗ ಕೂಡ ನಾವು ಕೇವಲ ಆ ಶಿಲುಬೆಯ ಪಾದವನ್ನು ಹಿಡಿದರೆ, ಕ್ರಿಸ್ತನಲ್ಲಿ ಪ್ರೀತಿಯ ಸಹೋದರ ಸಹೋದರಿಯರೇ, ನಾವು ಕತ್ತಲೆಯಲ್ಲಿ ಇರಲು ಸಾಧ್ಯವೇ ಇಲ್ಲ. 5ನೇ ವಾಕ್ಯ, ನನಗೆ ಬಾಯಾರಿಕೆಯಾಗಿದೆ. ಹೌದು, ಗಾಯಗಳಿಂದ ಸುರಿದಂಥ ಆ ರಕ್ತ, ಶಿಲುಬೆಗೇರಿಸಿದ ಅಸ್ವಾಭಾವಿಕ ಸ್ಥಾನ, ಕೈಗಳನ್ನು ಚಾಚಿ, ತೋಳು ಕಾಲು ಸ್ನಾಯುಗಳಲ್ಲಿ ಅತಿಯಾದ ಒತ್ತಡ, ತೆರೆದ ಗಾಯಗಳು, ತಲೆಯಲ್ಲಿ ಮುಳ್ಳಿನ ಮುಕ್ಕುಟ, ಇದೆಲ್ಲವನ್ನು ಧರಿಸಿದ ಸ್ವಾಮಿಗೆ ಬಾಯಾರಿಕೆಯಾಗುವುದು ಸಹಜ. ಆದರೆ ಆಶ್ಚರ್ಯ ಏನು ನೋಡಿ, ಆಶ್ಚರ್ಯ ಅಂತ ಹೇಳಿದರೆ ಅಲ್ಲಿ ನಿಂತ ಆ ಪಾಪಿಗಳಲ್ಲಿ ಅವರು ನೀರನ್ನು ಕೇಳುತ್ತಾರೆ. ಅಲ್ಲಿ ಕೆಳಗೆ ನಿಂತುಕೊಂಡಿರುವಂಥ ಆ ಪಾಪಿಗಳಿಗೆ ಹೇಳುತ್ತಾರೆ, ನಾನು ಬಾಯಾರಿದ್ದೇನೆ, ನನಗೆ ಬಾಯಾರಿಕೆಯಾಗಿದೆ. ನಕ್ಷತ್ರಗಳನ್ನು ಅವುಗಳ ಕಕ್ಷೆಯಲ್ಲಿ ಹಾಗೂ ಗ್ರಹಗಳನ್ನು ಅವುಗಳ ಪರಿಧಿಯಲ್ಲಿ ಚಲಿಸುವಂಥ ಆ ಪರಮಾತ್ಮ, ಸಮುದ್ರವನ್ನು ತನ್ನ ಸೀಮೆಯೊಳಗೆ ಬಂಧಿಸಿದಂಥ ಆ ದೇವ, ಮೋಶೆಯ ಒಂದು ಹೊಡೆತದಿಂದ ಬಂಡೆಯಿಂದ ನೀರು ಬರುವಂತೆ ಮಾಡಿದ ಆ ದೇವರ ಮಗ, ಮಳೆ ಸುರಿಸುವ ಮೋಡಗಳನ್ನು, ಮಹಾಸಾಗರಗಳನ್ನು, ಸಮುದ್ರ ನದಿಗಳನ್ನು, ತಿಳಿ ನೀರಿನ ಬುಗ್ಗೆಗಳನ್ನು ಎಲ್ಲವನ್ನು ಈ ಪ್ರಪಂಚದಲ್ಲಿ ಪ್ರತಿಯೊಂದು ಜೀವಿಯ ಆ ತೃಷ್ಣವನ್ನು, ಆ ಬಾಯಾರಿಕೆಯನ್ನು ನೀಗಿಸುವಂಥ ಆ ದೇವರು, ಹಾಗೂ ಕಾನಾ ನಗರದಲ್ಲಿ ನೀರನ್ನೇ ದ್ರಾಕ್ಷರಸವನ್ನಾಗಿ ಪರಿವರ್ತಿಸಿದವನು, ಸಮಾರ್ಯದ ಮಹಿಳೆಗೆ ಹೇಳಿದವ, ನಾನು ಕೊಟ್ಟ ನೀರನ್ನು ಕುಡಿಯುವವನು ಎಂದಿಗೂ ಬಾಯಾರಿಕೆ ಅವನಿಗೆ ಆಗುವುದಿಲ್ಲ ಅಂತ ಹೇಳಿದ ಈ ಸ್ವಾಮಿ ಇಂದು ಈ ಪಾಪಿ ಮನುಷ್ಯನಲ್ಲಿ ನೀರನ್ನು ಕೇಳುತ್ತಾರೆ. ಎಂಥ ಬಾಯಾರಿಕೆ ಆಗಿರ್ಬೋದು ಕ್ರಿಸ್ತನಲ್ಲಿ. ಪ್ರೀತಿಯ ಸಹೋದರ ಸಹೋದರಿಯರೇ, ಇದೊಂದು ಸ್ವಾಭಾವಿಕ ಬಾಯಾರಿಕೆ ಅಲ್ಲ, ಇದೊಂದು ಆಧ್ಯಾತ್ಮಿಕ ಬಾಯಾರಿಕೆ. ಯಾಕಂತ ಹೇಳಿದರೆ ಯೇಸು ಆತ್ಮಗಳಿಗಾಗಿ ಬಾಯಾರಿದ್ದಾರೆ. ಇಂದಿಗೂ ಯೇಸು ಆ ಶಿಲುಬೆ ಮೇಲೆ ಆತ್ಮಗಳಿಗಾಗಿ, ನಮ್ಮ ಆತ್ಮಗಳಿಗಾಗಿ ಯೇಸು ಬಾಯಾರಿದ್ದಾರೆ. ಯಾವಾಗಲೂ ನಾವು ಪಾಪ ಮಾಡಿ ಯೇಸುವಿನಿಂದ ದೂರ ಹೋಗುವಾಗ ಇದೇ ಮಾತು ಈ ಶಿಲುಬೆಯಿಂದ ನಾವು ಕೇಳುತ್ತೇವೆ, ನನಗೆ ಬಾಯಾರಿಕೆಯಾಗಿದೆ. ನನಗೆ ಮತ್ತು ನಿಮಗೆ, ನನ್ನ ಮತ್ತು ನಿಮ್ಮ ಆತ್ಮಗಳಿಗೆ ಆ ಪರಿಶುದ್ಧ ರಕ್ತದಿಂದ ಖರೀದಿಸಲ್ಪಟ್ಟ ನಮ್ಮೆಲ್ಲರಿಗಾಗಿ ಯೇಸುವಿನ ಈ ಬಾಯಾರಿಕೆ ನಮಗೆ ತಿಳಿದು ಬರುತ್ತದೆ. ಕ್ರಿಸ್ತನಲ್ಲಿ ಪ್ರೀತಿಯ ಸಹೋದರ ಸಹೋದರಿಯರೇ, 7ನೇ ವಾಕ್ಯ ನಾವು ಕೇಳುತ್ತೇವೆ, ತಂದೆ ನನ್ನ ಆತ್ಮವನ್ನು ನಿನ್ನ ಕೈಗೆ ಒಪ್ಪಿಸಿಕೊಡುತ್ತೇನೆ. ನೋಡಿ, ಆದಿ ಪಾಪದ 6ನೇ ವಾಕ್ಯ, ಎಲ್ಲವೂ ಸಂಪೂರ್ಣವಾಯಿತು. 6ನೇ ವಾಕ್ಯದಲ್ಲಿ ಯೇಸು ಸ್ವಾಮಿ ಹೇಳುತ್ತಾರೆ, ಎಲ್ಲವೂ ಸಂಪೂರ್ಣವಾಯಿತು. ನೋಡಿ, ಈ ನಮ್ಮ ಮಾನವ ಮೋಕ್ಷದ ಈ ಒಂದು ಪ್ರಸಂಗದಲ್ಲಿ ಮೂರು ವಿಷಯಗಳು ಮನುಷ್ಯನನ್ನು ಅಧೋಗತಿಗೆ, ಕೆಳಗೆ ತೆಗೆದುಕೊಂಡು ಹೋಗುತ್ತವೆ. ಮೊದಲು ಹುಟ್ಟಿದ ಆ ನರಮನುಷ್ಯ ಆದಮ, ಅವನ ಆ ಒಂದು ಅವಿಧೇಯತೆ, ಅದು ಒಂದು. 2ನೇದಾಗಿ ಹವ್ವ, ನಮ್ಮ ಮೊದಲ ತಾಯಿ, ಅವರ ಆ ದುರಹಂಕಾರ ಹಾಗೂ ಅವಳು ಮಾಡುವಂಥ ಆ ಸ್ವಇಚ್ಛೆ. 3ನೇದಾಗಿ ಆ ಈಡನ್ ತೋಟದಲ್ಲಿ ಇದ್ದಂತಹ ಆ ಫಲ ಕೊಡುವಂಥ ವೃಕ್ಷ. ಈ 3 ವ್ಯಕ್ತಿಗಳಿಂದಾಗಿ ಮನುಷ್ಯನ ಅಧೋಗತಿಯಾಗುತ್ತದೆ. ಆದರೆ ಈಗ ಪುನಃ ಹೊಸ ಆದಾಮ ಅಂತ ಹೇಳ್ತೇವೆ ನಾವು, ಯೇಸು ಕ್ರಿಸ್ತರು, ಅವರಿಂದಾಗಿ ಹೊಸ ಹವ್ವ, ಮೊದಲ ತಾಯಿಯ ಸ್ಥಾನದಲ್ಲಿ ತಾಯಿ ಮರಿಯಳು, ಹಾಗೂ ಆ ಫಲ ಕೊಡುವ ವೃಕ್ಷದ ಸ್ಥಳದಲ್ಲಿ ಆ ಶಿಲುಬೆಯ ಮರ. ಈ 3ಗಳಿಂದ ನಮಗೆ ಆಧ್ಯಾತ್ಮಿಕ ಉನ್ನತಿ ಸಿಗ್ತದೆ ಹಾಗೂ ನಾವು ಮೇಲೆ ಬರುತ್ತೇವೆ. ಅದಕ್ಕೆ ಬೇಕಾಗಿ ಪ್ರವಾದಿಗಳ ಎಲ್ಲ ಭವಿಷ್ಯವಾಣಿಯನ್ನು
ತುಂಬಿದ್ದನ್ನು ನೋಡಿ ಈ ಮರ, ಈ ತಾಯಿ ಹಾಗೂ ನಮ್ಮ ಆಧ್ಯಾತ್ಮಿಕ ಉನ್ನತಿಯನ್ನು ನೋಡಿ ಯೇಸು ಹೇಳುತ್ತಾರೆ, ಎಲ್ಲವೂ ಸಂಪೂರ್ಣವಾಯಿತು. ಕೊನೆಗಾಗಿ 7ನೇ ವಾಕ್ಯ, ತಂದೆಯೇ ನನ್ನ ಆತ್ಮವನ್ನು ನಿನ್ನ ಕೈಗೆ ಒಪ್ಪಿಸಿಕೊಡುತ್ತೇನೆ. ನೋಡಿ, ಆದಿ ಪಾಪದ ಪರಿಣಾಮವಾಗಿ ಮನುಷ್ಯನಿಗೆ ಶಿಕ್ಷೆ ಎಂದರೆ ಮರಣ. ಆದಮನ ಮಗ ಆದಮನಿಗೆ 2 ಮಕ್ಕಳು, ಕಾಯಿನ್ ಮತ್ತು ಹಬಿಲ್ ಅಂತೇಳಿ. ನೋಡಿ, ಆದಮನಿಗೆ ಗೊತ್ತಿರಲಿಲ್ಲ ಅವನ ಪಾಪದ ಶಿಕ್ಷೆ ಮರಣದಂಡನೆ ಏನಂತ ಹೇಳಿದ್ರೆ, ಯಾಕಂತ ಹೇಳಿದ್ರೆ ಆವರೆಗೆ ಪ್ರಪಂಚದಲ್ಲಿ ಮರಣ ಇರಲಿಲ್ಲ. ಸತ್ತು ಹೋದ ವ್ಯಕ್ತಿ ಹೇಗೆ ಅಂತ ಅವನು ಗೊತ್ತಿರಲಿಲ್ಲ. ಹೀಗೆ ಅವನು ಹೊಲದಲ್ಲಿ ಹೊರಗೆ ಹೋಗುವಾಗ ಅಕಸ್ಮಾತಾಗಿ ಹಾಬಿಲನ ಶವವನ್ನು ಎಡವಿ ಬೀಳುತ್ತಾನೆ ಆದಮ ತಂದೆ. ಅವನಿಗೆ ಅರ್ಥ ಆಗುವುದಿಲ್ಲ, ನಿರ್ಜೀವ ಶರೀರ, ಕಾಯಿನಲ್ಲಿ ಇಲ್ಲ, ಕಣ್ಣುಗಳನ್ನು ಒರೆಸ್ತಾನೆ, ಕಣ್ಣುಗಳು ಮುಚ್ಚಿವೆ, ಶರೀರ ತಣ್ಣಗಾಗಿದೆ. ಆಗ ಅವನಿಗೆ ಅರ್ಥವಾಗುತ್ತದೆ ನಿರ್ಜೀವ ಶರೀರ ಪಾಪದ ಫಲ ಅಂತ ಹೇಳಿದರೆ ಇದೇ ಮರಣ ಅಂತೇಳಿ. ನೋಡಿ, ಅದೇ ಕಾಯಿನ್ ಜನಾಂಗದಿಂದ, ಯಾರು ಹಾಬಿಲ್ನನ್ನು ಕೊಂದರೋ ಅದೇ ಕಾಯಿನ್ ಜನಾಂಗದಿಂದ ಕೊಲ್ಲಲ್ಪಟ್ಟ ಹೊಸ ಆಬೇಲ್ ಅಂತ ಹೇಳಿದರೆ ಯೇಸು ಕ್ರಿಸ್ತರು ಈ ಪ್ರಪಂಚಕ್ಕೆ ಬಂದು ತನ್ನ 33 ವರ್ಷಗಳ ಈ ಜೀವಿತವನ್ನು ಜೀವಿಸಿ ಕೊನೆಗೆ ದೇವರು ಕೊಟ್ಟಂಥ ಎಲ್ಲ ಕಾರ್ಯವನ್ನು ಸಂಪೂರ್ಣ ಮಾಡಿ ಸ್ವರ್ಗಕ್ಕೆ ಹೋಗುವಾಗ ಅವರು ಹೇಳುತ್ತಾರೆ, ಅವರ ಕಾರ್ಯ ಸಂಪೂರ್ಣವಾಗಿದೆ, ಅದಕ್ಕೆ ಬೇಕಾಗಿ ತಂದೆಯೇ ನನ್ನ ಆತ್ಮವನ್ನು ನಿನ್ನ ಕೈಗಳಿಗೆ ಒಪ್ಪಿಸಿಕೊಡುತ್ತೇನೆ ಅಂತ 7ನೇ ವಾಕ್ಯವನ್ನು ಯೇಸು ಸ್ವಾಮಿ ಹೇಳುತ್ತಾರೆ. ಕ್ರಿಸ್ತ ಯೇಸು ಶಿಲುಬೆಯ ಮೇಲೆ ಮರಣ ಹೊಂದಿದ ಈ ದಿನ ನಮ್ಮೆಲ್ಲರ ಜನನ ದಿನವಾಗಿದೆ. ಹಾಗಾಗಿ ನಮಗಿದು ಶುಭ ದಿನ. ಶಿಲುಬೆ ಒಂದು ಅವಮಾನದ ಸಂಕೇತವಲ್ಲ, ಅಭಿಮಾನದ ಸಂಕೇತ. ಶಿಲುಬೆಯಲ್ಲಿ ಸೋಲಿಲ್ಲ, ಇದು ಒಂದು ವಿಜಯದ ಚಿಹ್ನೆಯಾಗಿದೆ. ಪ್ರೀತಿಯ ಸ್ನೇಹಿತರೆ, ನಾವು ನಿಮ್ಮನ್ನು ಪ್ರೀತಿಸಿದಂತೆ ಕ್ಷಮಿಸಿದಂತೆ ಇತರರನ್ನು ಪ್ರೀತಿಸುವುದು ಕ್ಷಮಿಸುವುದು ಸಾಧ್ಯವೇ ಎಂದು ಶಿಲುಬೆ ಮೇಲಿಂದ ಯೇಸು ಸ್ವಾಮಿ ನಮಗೆ ಸವಾಲು ಹಾಕುತ್ತಿದ್ದಾರೆ. ಈ ದಿನ ನಾವು ವಿಶೇಷವಾಗಿ ಪ್ರಾರ್ಥಿಸುವ ಈ ಶಿಲುಬೆಯ ಶಕ್ತಿಯಿಂದ ನಾವು ಮೇಲೆದ್ದು ನಮ್ಮ ಪಾಪಗಳನ್ನು ಜಯಿಸಿ ನಾವು ಒಳ್ಳೆಯವರಾಗಿ ಈ ಪ್ರಪಂಚದಲ್ಲಿ ಯೇಸು ಸ್ವಾಮಿ ಅನುಯಾಯಿಗಳಾಗಿ ಬಾಳಲು ದೇವರು ನಮಗೆ ಕೃಪೆಯನ್ನು ನೀಡಲಿ. ಆಮೇನ್. ಈಗ ನಾವು ಸಾಂಭ್ರಮಿಕ ಪ್ರಾರ್ಥನೆಗಳಿವೆ, ಪವಿತ್ರ ಧರ್ಮಸಭೆಯ ಸಾಂಭ್ರಮಿಕ ಪ್ರಾರ್ಥನೆಗಳು. ಈ ಪ್ರಾರ್ಥನೆಗಳಿಗಾಗಿ ನಾವೆಲ್ಲರೂ ಎದ್ದು ನಿಲ್ಲುವುದು ಹಾಗೂ ಭಕ್ತಿಭಾವದಿಂದ ಈ ಪ್ರಾರ್ಥನೆಗಳ ಜೊತೆಗೆ ನಾವು ಪ್ರಾರ್ಥಿಸುವುದು. ಪವಿತ್ರ ಧರ್ಮಸಭೆಗಾಗಿ ಪ್ರಾರ್ಥಿಸೋಣ. ಅತಿ ಪ್ರಿಯರೇ, ದೇವರ ಪವಿತ್ರ ಧರ್ಮಸಭೆಗಾಗಿ ಪ್ರಾರ್ಥಿಸೋಣ. ನಮ್ಮ ಪ್ರಭು ದೇವರು ವಿಶ್ವದಾದ್ಯಂತ ಶಾಂತಿ, ಐಕ್ಯತೆ ಹಾಗೂ ಸಂರಕ್ಷಣೆಯನ್ನು ಅದಕ್ಕೆ ಅನುಗ್ರಹಿಸಲಿ. ನಾವು ಶಾಂತಿ ಸಮಾಧಾನದಿಂದ ಜೀವಿಸುತ್ತಾ ಸರ್ವಶಕ್ತ ಪಿತ ದೇವರನ್ನು ಮಹಿಮೆಪಡಿಸುವಂತಾಗಲಿ ಎಂದು ಪ್ರಾರ್ಥಿಸೋಣ. ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ನೀವು ನಿಮ್ಮ ಮಹಿಮೆಯನ್ನು ಕ್ರಿಸ್ತರಲ್ಲಿ ಜನಾಂಗಗಳಿಗೆ ಪ್ರಕಟಿಸಿದ್ದೀರಿ. ನಿಮ್ಮ ದಯಾ ಕಾರ್ಯಗಳನ್ನು ಕಾದಿರಿಸಿರಿ. ಹೀಗೆ ವಿಶ್ವವ್ಯಾಪ್ತಿಯಾಗಿರುವ ನಿಮ್ಮ ಧರ್ಮಸಭೆಯು ವಿಶ್ವಾಸದಲ್ಲಿ ಸ್ಥಿರವಾಗಿದ್ದು ನಿಮ್ಮ ನಾಮವನ್ನು ನಿರಂತರವಾಗಿ ನಿವೇದಿಸಲಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ವಿಶ್ವ ಗುರುವಿಗಾಗಿ ಪ್ರಾರ್ಥಿಸೋಣ. ನಮ್ಮ ಪೂಜ್ಯ ತಂದೆ ಜಗದ್ಗುರು ಫ್ರಾನ್ಸಿಸ್ ಅವರಿಗಾಗಿ ಪ್ರಾರ್ಥಿಸೋಣ. ಧರ್ಮಾಧ್ಯಕ್ಷ ವರ್ಗಕ್ಕೆ ಅವರನ್ನು ಆರಿಸಿಕೊಂಡ ನಮ್ಮ ಪ್ರಭು ದೇವರು ಪವಿತ್ರ ಧರ್ಮಸಭೆಗಾಗಿಯೂ ದೇವರ ಪವಿತ್ರ ಪ್ರಜೆಯನ್ನು ಪಾಲಿಸುವುದಕ್ಕಾಗಿಯೂ ಅವರನ್ನು ಸುರಕ್ಷತೆಯಿಂದಲೂ ಸುಕ್ಷೇಮದಿಂದಲೂ ಕಾಪಾಡಲೆಂದು ಪ್ರಾರ್ಥಿಸೋಣ. ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ನಿಮ್ಮ ನಿಯಮದ ಪ್ರಕಾರ ಸಕಲವೂ ನೆಲೆಗೊಂಡಿದೆ. ನಮ್ಮ ಪ್ರಾರ್ಥನೆಯನ್ನು ದಯೆಯಿಂದ ಆಲಿಸಿರಿ. ನೀವು ನಮಗಾಗಿ ಆರಿಸಿಕೊಂಡಿರುವ ವಿಶ್ವಗುರುವನ್ನು ಕರುಣೆಯಿಂದ ಕಾಪಾಡಿರಿ. ಹೀಗೆ ಸೃಷ್ಟಿಕರ್ತರಾದ ನಿಮ್ಮ ಆಳ್ವಿಕೆಯಲ್ಲಿರುವ ಕ್ರೈಸ್ತ ಪ್ರಜೆ ಅವರ ಅಧೀನದಲ್ಲಿರುವ ತನ್ನ ವಿಶ್ವಾಸದ ಪುಣ್ಯ ಫಲಗಳಲ್ಲಿ ಪ್ರವರ್ಧಿಸಲಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಯಾಸಕ ವರ್ಗದವರಿಗಾಗಿ ಹಾಗೂ ಭಕ್ತ ಸಮುದಾಯಕ್ಕಾಗಿ ಪ್ರಾರ್ಥಿಸೋಣ. ನಮ್ಮ ಧರ್ಮಾಧ್ಯಕ್ಷ
ಪೀಟರ್ ಪೌಲ್ ಅವರಿಗಾಗಿಯೂ ಎಲ್ಲ ಧರ್ಮಾಧ್ಯಕ್ಷರಿಗಾಗಿಯೂ ಯಾಜಕ ಸೇವಾದರ್ಶಿಗಳಿಗಾಗಿಯೂ ಹಾಗೂ ಸಕಲ ವಿಶ್ವಾಸಿಗಳ ಸಮುದಾಯಕ್ಕಾಗಿಯೂ ಪ್ರಾರ್ಥಿಸೋಣ. ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ನಿಮ್ಮ ಪವಿತ್ರಾತ್ಮರ ಮುಖಾಂತರ ಧರ್ಮಸಭೆಯ ಪೂರ್ಣ ಶರೀರವನ್ನು ಪಾವನಗೊಳಿಸಿ ಪರಿಪಾಲಿಸುತ್ತೀರಿ. ನಿಮ್ಮ ಸೇವಾ ವರ್ಗದವರಿಗಾಗಿ ನಾವು ಮಾಡುವ ದೀನ ಪ್ರಾರ್ಥನೆಗಳನ್ನು ಆಲಿಸಿರಿ. ನಿಮ್ಮ ಕೃಪಾವರದ ಕೊಡುಗೆಯಿಂದ ಅವರು ನಿಮಗೆ ನಿಷ್ಠೆಯಿಂದ ಸೇವೆ ಸಲ್ಲಿಸಲಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ದೀಕ್ಷಾ ಸ್ನಾನದ ಅಭ್ಯರ್ಥಿಗಳಿಗಾಗಿ ಪ್ರಾರ್ಥಿಸೋಣ. ದೀಕ್ಷಾ ಸ್ನಾನದ ಅಭ್ಯರ್ಥಿಗಳಾಗಿ ಪ್ರಾರ್ಥಿಸೋಣ. ನಮ್ಮ ಪ್ರಭು ದೇವರು ಅವರ ಅಂತರಂಗದ ಕಿವಿಗಳನ್ನು ಪೂರ್ಣವಾಗಿ ತೆರೆಯಲಿ ಹಾಗೂ ತಮ್ಮ ದಯೆಯ ದ್ವಾರಗಳನ್ನು ಅವರಿಗೆ ತೆರೆಯಲಿ. ಹೀಗೆ ಈ ಅಭ್ಯರ್ಥಿಗಳು ನವಜೀವವನ್ನೀಯುವ ನೀರಿನಿಂದ ತಮ್ಮ ಎಲ್ಲ ಪಾಪಗಳಿಗೆ ಕ್ಷಮೆಯನ್ನು ಪಡೆದು ನಮ್ಮ ಪ್ರಭು ಯೇಸು ಕ್ರಿಸ್ತರಲ್ಲಿ ಒಂದಾಗಿ ನೆಲೆಸುವಂತೆ ಮಾಡಬೇಕೆಂದು ಪ್ರಾರ್ಥಿಸೋಣ. ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ನೀವು ನಿಮ್ಮ ಧರ್ಮಸಭೆಯನ್ನು ಯಾವಾಗಲೂ ಹೊಸ ಸಂತತಿಯಿಂದ ಫಲವತ್ತಾಗಿ ಮಾಡುತ್ತೀರಿ. ದೀಕ್ಷಾ ಸ್ನಾನದ ಅಭ್ಯರ್ಥಿಗಳ ವಿಶ್ವಾಸವನ್ನು ಜ್ಞಾನವನ್ನು ಹೆಚ್ಚಿಸಿರಿ. ಹೀಗೆ ಇವರು ದೀಕ್ಷಾ ಸ್ನಾನದ ಬುಗ್ಗೆಯಲ್ಲಿ ಹೊಸದಾಗಿ ಹುಟ್ಟಿ ನಿಮ್ಮ ದತ್ತು ಮಕ್ಕಳ ಸಮೂಹಕ್ಕೆ ಸೇರುವಂತೆ ಮಾಡಿರಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಕ್ರೈಸ್ತರ ಐಕ್ಯತೆಗಾಗಿ ಪ್ರಾರ್ಥಿಸೋಣ. ಕ್ರಿಸ್ತರನ್ನು ವಿಶ್ವಾಸಿಸುವ ನಮ್ಮ ಎಲ್ಲ ಸಹೋದರ ಸಹೋದರಿಯರಿಗಾಗಿ ಪ್ರಾರ್ಥಿಸೋಣ. ನಮ್ಮ ಪ್ರಭು ದೇವರು ಸತ್ಯವಂತರಾಗಿ ಬಾಳುವ ಎಲ್ಲರನ್ನೂ ತಮ್ಮ ಏಕಧರ್ಮ ಸಭೆಯಲ್ಲಿ ಒಟ್ಟುಗೂಡಿಸಿ ಕಾಪಾಡಲೆಂದು ಪ್ರಾರ್ಥಿಸೋಣ. ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ಚದುರಿ ಹೋದುದನ್ನು ಒಟ್ಟುಗೂಡಿಸಿದ್ದನ್ನು ಸಂರಕ್ಷಿಸುತ್ತೀರಿ. ನಿಮ್ಮ ಪುತ್ರರ ಮಂದೆಯನ್ನು ಕರುಣೆಯಿಂದ ಈಕ್ಷಿಸಿರಿ. ಒಂದೇ ದೀಕ್ಷಾ ಸ್ನಾನದಿಂದ ಪುನೀತರಾದವರೆಲ್ಲರೂ ವಿಶ್ವಾಸದ ಸಮಗ್ರತೆಯಲ್ಲೂ ಪ್ರೀತಿಯ ಬಾಂಧವ್ಯದಲ್ಲೂ ಒಂದಾಗಲಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಯಹೂದ್ಯ ಜನಾಂಗದವರಿಗಾಗಿ ಪ್ರಾರ್ಥಿಸೋಣ. ನಮ್ಮ ಪ್ರಭು ದೇವರು ಮೊತ್ತ ಮೊದಲು ಇವರೊಂದಿಗೆ ಮಾತನಾಡಿದರು. ನಾಮದ ಪ್ರೀತಿಯಲ್ಲೂ ಅವರ ಒಡಂಬಡಿಕೆಗೆ ನಿಷ್ಠಾವಂತವಾಗಿರುವುದರಲ್ಲೂ ಇವರು ಪ್ರವರ್ತಿಸುವಂತೆ ಮಾಡಬೇಕೆಂದು ಪ್ರಾರ್ಥಿಸೋಣ. ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ನಿಮ್ಮ ವಾಗ್ದಾನಗಳನ್ನು ಅಬ್ರಹಾಮನಿಗೂ ಆತನ ಸಂತತಿಗೂ ದಯಪಾಲಿಸಿದಿರಿ. ನಿಮ್ಮ ಧರ್ಮಸಭೆಯ ಪ್ರಾರ್ಥನೆಗಳನ್ನು ದಯೆಯಿಂದ ಆಲಿಸಿರಿ. ಹೀಗೆ ನೀವು ನಿಮ್ಮ ಸ್ವಂತ ಪ್ರಜೆಯನ್ನಾಗಿ ಮೊದಲು ಆರಿಸಿಕೊಂಡ ಅವರು ರಕ್ಷಣೆಯ ಸಂಪೂರ್ಣತೆಯನ್ನು ಹೊಂದುವಂತೆ ಅನುಗ್ರಹಿಸಿರಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ನಾಸ್ತಿಕರಿಗಾಗಿ ಪ್ರಾರ್ಥಿಸೋಣ. ದೇವರ ಅಸ್ತಿತ್ವವನ್ನು ಅಂಗೀಕರಿಸದೆ ಇರುವವರಿಗಾಗಿ ಪ್ರಾರ್ಥಿಸೋಣ. ಇವರು ಸತ್ಯಾನ್ವೇಷಣೆಯಲ್ಲಿ ತಮ್ಮನ್ನೇ ಪ್ರಾಮಾಣಿಕವಾಗಿ ತೊಡಗಿಸಿಕೊಂಡು ದೇವರನ್ನು ಅರಿತುಕೊಳ್ಳುವ ಮಾರ್ಗವನ್ನು ಕಂಡುಕೊಳ್ಳಲಿ ಎಂದು ಪ್ರಾರ್ಥಿಸೋಣ. ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ನೀವು ಸಕಲ ಮಾನವರನ್ನು ಸೃಷ್ಟಿಸಿದಿರಿ. ಹೀಗೆ ಇವರು ನಿಮ್ಮ ಸದಾ ಅರಸುತ್ತಾ ನಿಮ್ಮನ್ನು ಕಂಡುಕೊಂಡು ನಿಮ್ಮಲ್ಲಿ ವಿರಮಿಸುವಂತೆ ಮಾಡಿದಿರಿ. ಎಲ್ಲ ಹಾನಿಕರ ಅಡ್ಡಿ ಆತಂಕಗಳ ನಡುವೆಯೂ ಎಲ್ಲರೂ ನಿಮ್ಮ ಪಿತೃವಾತ್ಸಲ್ಯದ ಚಿಹ್ನೆಗಳನ್ನು, ನಿಮ್ಮಲ್ಲಿ ವಿಶ್ವಾಸವಿಟ್ಟವರ ಸತ್ಕಾರ್ಯಗಳ ಸಾಕ್ಷ್ಯವನ್ನು ಕಂಡರಿತು ನೀವೊಬ್ಬರೇ ನಿಜವಾದ ದೇವರೆಂದು, ಮಾನವ ಕುಲದ ತಂದೆ ಎಂದು ಆನಂದಿನಿಂದ ನಿವೇದಿಸಲಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಸಾರ್ವಜನಿಕ ಸೇವೆಯಲ್ಲಿರುವವರಿಗಾಗಿ ಪ್ರಾರ್ಥಿಸೋಣ. ಸಾರ್ವಜನಿಕ ಸೇವೆಯಲ್ಲಿರುವ ಎಲ್ಲ ಅಧಿಕಾರಿಗಳಿಗಾಗಿ ಪ್ರಾರ್ಥಿಸೋಣ. ನೈಜ, ಶಾಂತಿ ಮತ್ತು ಸರ್ವರ ಸ್ವಾತಂತ್ರ್ಯಕ್ಕಾಗಿ ದುಡಿಯಲು ಅವರ ಮನಗಳನ್ನು, ಹೃದಯಗಳನ್ನು ನಮ್ಮ ಪ್ರಭು ದೇವರು ತಮ್ಮ ಚಿತ್ರಾನುಸಾರ ನಿರ್ದೇಶಿಸಲೆಂದು ಪ್ರಾರ್ಥಿಸೋಣ.
ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ಸರ್ವರ ಹೃದಯಗಳು ಜನತೆಯ ಹಕ್ಕುಗಳು ನಿಮ್ಮ ಕೈಯಲ್ಲಿವೆ. ನಮ್ಮನ್ನು ಅಧಿಕಾರದಿಂದ ಆಳುವವರನ್ನು ಪ್ರಸನ್ನತೆಯಿಂದ ಈಕ್ಷಿಸಿರಿ. ಹೀಗೆ ಪ್ರಪಂಚದ ಎಲ್ಲೆಡೆಯಲ್ಲಿಯೂ ಜನತೆಯ ಸಮೃದ್ಧಿಯು, ಶಾಂತಿಯು, ಭರವಸೆಯು, ಧಾರ್ಮಿಕ ಸ್ವಾತಂತ್ರ್ಯವು ನಿಮ್ಮ ಕೊಡುಗೆಯ ಫಲವಾಗಿ ಸುಭದ್ರವಾಗಿ ನೆಲೆಸಲಿ. ನಮ್ಮ ಕರ್ತ ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಸಂಕಟಕ್ಕೆ ಒಳಗಾಗಿರುವವರಿಗಾಗಿ ಪ್ರಾರ್ಥಿಸೋಣ. ಅತಿ ಪ್ರಿಯರೇ, ಸರ್ವಶಕ್ತ ಪಿತ ದೇವರನ್ನು ಪ್ರಾರ್ಥಿಸೋಣ. ದೇವರು ಲೋಕದ ಸಕಲ ಲೋಪದೋಷಗಳನ್ನು ತೊಳೆಯಲಿ, ರೋಗ ನಿವಾರಿಸಲಿ, ಹಸಿವು ನೀಗಿಸಲಿ, ಸೆರೆಮನೆ ತೆರೆಯಲಿ, ಬಂಧನಗಳನ್ನು ಬಿಡಿಸಲಿ, ಪ್ರಯಾಣಿಕರಿಗೆ ಸುಕ್ಷೇಮವನ್ನೀಯಲಿ, ಯಾತ್ರಿಕರನ್ನು ಸುರಕ್ಷಿತವಾಗಿ ಹಿಂತಿರುಗಿಸಲಿ, ಅಸ್ವಸ್ಥರನ್ನು ಸ್ವಸ್ಥಪಡಿಸಲಿ, ಮರಣಾವಸ್ಥೆಯಲ್ಲಿ ಇರುವವರಿಗೆ ರಕ್ಷಣೆಯನ್ನು ನೀಡಲಿ ಎಂದು ಪ್ರಾರ್ಥಿಸೋಣ. ಸರ್ವಶಕ್ತ ಸದಾ ಜೀವಿಸುವ ದೇವರೇ, ದುಃಖ ಪಡುವವರಿಗೆ ಉಪಶಮನವು, ಕಷ್ಟಪಡುವವರಿಗೆ ಶಕ್ತಿ ಸಾಮರ್ಥ್ಯವು ನೀವೇ. ಯಾವ ಸಂಕಟದಲ್ಲೇ ಆಗಲಿ ನಿಮಗೆ ಮೊರೆ ಇಡುವವರ ಪ್ರಾರ್ಥನೆ ನಿಮ್ಮ ಸನ್ನಿಧಿ ಸೇರಲಿ. ಎಲ್ಲರೂ ತಮ್ಮ ತಮ್ಮ ಅವಶ್ಯಕತೆಗಳಲ್ಲಿ ನಿಮ್ಮ ಕರುಣೆಯನ್ನು ಪಡೆಯುವುದಕ್ಕಾಗಿ ಸಂತೋಷಿಸಲಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಪ್ರೀತಿಯ ಸಹೋದರ ಸಹೋದರಿಯರೇ, ಈಗ ನಾವು ನಮ್ಮ ಈ ಧಾರ್ಮಿಕ ವಿಧಿಯ 2ನೇ ಭಾಗದಲ್ಲಿ ಈಗ ಶಿಲುಬೆಯ ಅನಾವರಣ ಮತ್ತು ಚುಂಬನದ ವಿಧಿಯು ನೆರವೇರಲಿದೆ. ಮೊದಲಾಗಿ ನಾನೊಂದು ವಿನಂತಿ ಮಾಡುತ್ತೇನೆ. ನಮ್ಮ ನೈರ್ಮಲ್ಯ ಹಾಗೂ ಆರೋಗ್ಯವನ್ನು ನೋಡಿಕೊಂಡು ಮನಸ್ಸಿನಲ್ಲಿಟ್ಟುಕೊಂಡು ದಯವಿಟ್ಟು ಶಿಲುಬೆಯ ಚುಂಬನವನ್ನು ಮಾಡುವುದು ಬೇಡ. ಕೈಯಲ್ಲಿ ಸ್ಪರ್ಶಿಸಿ ಹಣೆಗೆ ಒತ್ತಿಕೊಂಡ್ರೆ ಸಾಕು. ಕೇವಲ ಕೈಯಲ್ಲಿ ಸ್ಪರ್ಶಿಸಿ ಹಣೆಗೆ ಒತ್ತಿಕೊಂಡ್ರೆ ಸಾಕು. दुसरो भाग जावन आसा पवित्र कुर्साचे आराधन. आयची देवस्तुती कुर्सा केंद्रीत आणि आमची कुर्सातान वळचे कुरपे बेसावासो नियाळ चलयला. नाली सायाच्या कुर्साचेर जेजून प्राण करून तो कुरपेस आणि जैतसो कुरीस जावन बदलिला. देखून आता या कुर्साक भक्तीन मान करून कुर्साचे आराधन करया. ಪಾನ್ ಸಂಖ್ಯೆ 269 ಜೆ 18.
संसाराचे नाडी पुलो आरामावडो पाडसारो अडवालेले फळते कावून सस्ती सोड गोड केलो तेन्नाच देवान काकुळत करून खुर्सा सोरूक बासयलो रुखाची रीत घातकी सर्पान आदी पुरुषाक टाकायले रुखाची रीत सोडवून दारान पापी कुळाक सोडयले रुखान केल्ल्या कायाक देवान वखद केले रुखाचे तिसरो भाग जावन आसा पवित्र कुमगार. सगळ्या वर्सान क्रिस्त मरण पावल्ल्या ह्या दिसा मात्र पवित्र सभेंत मिसाचें बलिदान ना. तरी पवित्र सभेच्या भुरग्यांनी जेजू क्रिस्ताच्या दैवीक उतरान आनी कुडी रक्तान पोशी जायचे अशें पवित्र सभा आशेता. देखून देवाच्या उतरान पोशीत जाल्ली आमी आतां भक्तीन जेजूची कूड सेवंक मुखार सरया. मगच्यान आमच्या सुमे जेजू क्रिस्तान शिकयल्या प्रमाणे एका मनान आमी देवा लागीं मागया. आमच्या बापा सर्गींच्या तुजें नांव पवित्र जावं, तुजें रास आमकां ये, तुजी खुशी सर्गार जाता तशी संवसारांत जावं. आमचो दिसपडतो ग्रास आज आमकां दी आनी आमी आमचेर सुकलेल्या बक्षितां तशें आमची पातकां बगोस आनी आमकां ताळणेंत पडोवन दिनाका पूण वायटांतले आमकां निवार. सर्वेस्परा सर वायटांतली आमकां निवार. दया करून या जिवितांत सवस्तकाय आमकां दी. सर्गींचे भागांनी आमच्या सोडवणदारा जेजू क्रिस्ताचे येणे बरवशानात रेतल्यांक आमकां तुजे उदार काकुळतेन सर पातकांतले सुटय आनी सर्व आकांतांतली वाटय. कित्याक रासवडकी पत्व्यांनी महिमा तुजी ससनाचा ससना. पळया देवाची शेळी संसाराचे पाप करता ती शेळयेच्या जेवणाका पयल्यान ती आमी सुभागी. सोम्या आमचे भितर आमचे ते म्हाका फवना पूण तुज्या उतरान आमकां भलायकी मेळटली. ಪಾನ್ಸಂಕು 175 ಡಿ 61. जेसू मोगाळ जेसू दयाळ मोचे थंय येवंका शेताय. स्वागत तुका काळजान म्हज्या अज्ञात म्हज्या दिगटाय. तुकाच म्हाका ओपून दिताय आत्मे खाण जाताय. जेसू मोगाळ जेसू दयाळ
सरपून तुकाच भेटून दिलो तुझे कुशेर त्याग केलोय बापा कुशेर खाल जालोय तुझे कुशेर त्याग केलोय बापा कुशेर खाल जालोय जेजू मुगा जेजू दया मुझे तैयम आशिता स्वागत तुका अल्जाम मुझा अज्ञान मुझा दी घटा तुकास मका ओपन दिताय आत्मी खान जाता आत्मी खान जाता आत्मी खान जाता क्रिस्तच्या आत्म्या म्हाका भगेवून कर क्रिस्तच्या कुडी म्हाका बचाव कर क्रिस्तच्या रक्ता म्हाका दोशी कर क्रिस्तच्या कडवळाच्या उदका म्हाका धूप क्रिस्तच्या कश्टानो म्हाका घट करा हे पर्या जेसू म्हजें घराणें आयक तुज्या गळ्यां भितर म्हाका लिपय तुजे थावन म्हाका वेगळो जावंक सोडी नाका खोट्या दुस्मनाच्या हातांतलो म्हाका सांबाळ म्हज्या मरणाच्या वक्ता म्हाका आपय आनी तुजे सरशी येवंक म्हाका फरमाय तुझ्या भक्तां सांगाता हांवें तुका वर्णव ससनाच्या ससनाक आमीन प्रार्थुया सर पदवेधर आणि ससनाच्या देवा आमच्या दयाळ बापा जेजूच्या भगीवन मरणा आणि पुनर्जिवंतपणा वरवीं आमा मनशांक तुवें नव्यान तुजें जिवीत दिलें कणवळायेन तुवें दिल्लें हें जिवीत आमच्या भितर सांबाळ आनी वाडय ह्या गुटान वांटो घेवन तुजी खरी भक्ती करूंक आनी आमचे जिणेची नवी साल सदांच तुका मानता तशी मांडून हाडूंक आमकां कृपा दी हें आमी मागता तुज्या पुता जेजूचे नवे आमीन यवा